ఈ చెప్పు మా పొలం దుప్పొచ్చి రీసెంట్ పంపారా మంది నిలబడ్డ అంత పాడు ನೀರುಂಟು ಈಗ ಅದು ಅಲ್ಲಿ ಅಲ್ಲ ಕೆಳಗೆ ಆ ಕಡೆ ಅಲ್ಲ అది కొంచెం తొట్ట ముచ్చి తినేది కదా ఇది కొంచెం అదా ఆపుజుమా చాలా ತುಯನಾ ಹಾಯ್ ಅಕ್ಕ ಅಂಚೊಲ್ಲೆರಮ್ಮ ಪೂರ ಟೆಸ್ಟ್ ಇತ್ತೆ ಲೇಟ್ ಆಯ್ನಿಯ ಕಾಂಡೆ ದಿಂಚಿ ಒನಸೆ ಇಜ್ಜಿ ಇತ್ತೆ ಬಯ್ಯಾನಾಗ 6 ಗಂಟೆಗೆ ಯಾನ್ ನಮ್ಮಲ ಚಾಪರ್ನಿ 6 ಗಂಟೆಗೆ ಯಾನ್ ನಮ್ಮಲ ಚಾಪರ್ನಿ ಹಾಸ್ಪಿಟಲ್ದಲ್ಲ ಪೂರ ಈ ಒತ್ತಿ ಅಂದು ಯಾನ್ ಒಡ್ತೀಯ ಹಾಯಮ್ಮ ಇಂಚೊಲ್ಲೇರು ಅಮ್ಮ ಉಳ್ಳೀರಿಯಾ ಉಳ್ಳೇರಂಚೇನೆ ನನ್ನ ಇತ್ತ ಟೆಸ್ಟ್ ಮಾತ ಆನಗನೆ ಮಯ್ಯ ಆತು ಗೊತ್ತನ ಯಾಂಕುಲು 11 ಗಂಟೆನ ಬೈದ ಸ್ಕ್ಯಾನಿಂಗ್ ಅವು ಮಾತ ಪಂಡದುಂಡತ ಒಂಜಿ 6 ಗಂಟೆ ಆತು ನಿಂಕು ತಿನ್ನಾಗ ಎಂಕುಲು 6 ಗಂಟೆ ಆತು ತಿನ್ನಾಗ ಬೇಜಾರು ದಾದಮ್ಮನ್ಪುಲ್ ಬನ್ನಿಗೆ ಹಾಯಕ್ಕ ತೂಪನ ಪ್ರವೀಣ ನಾ ಅನ್ನೆ ಬರ್ಪುಜೀರ ಬೊಕ ಮೆಗ್ಗಿ ದಾದಮ್ಮನ್ಪುಲ್ ದಾದಮ್ಮನ್ ಪರಾಪು ఇంక రెడ్డీలే 4 జనాలు రెడ్డీలే ಬಿಸಿ ನೀರುಂಟಾ ಅಲ್ಲಿ ಬಿಸಿ ನೀರುಂಟಾ ಅಂತ ಮಾತುಲ್ಲೇರು ಮಸ್ತ್ ಜನ ಉಳ್ಳೇರು ಅಂದ್ಯಾ ಜನ ಮಸ್ತ್ ಜನ ಉಳ್ಳೇರು ತೊಂದರೆ ಅಜ್ಜಿ ಮಾತುಲ್ಲೇರು ಪೇಷಂಟ್ ನಾಗ ಟೆನ್ಷನ್ ಪಾಸ್ಬೋರ್ಡ್ ತಿತ್ತು ವಿತ್ತು ಪಾಸ್ಬೋರ್ಡ್ ಬತ್ತನ ಫೋನ್ ಮಾಡ್ತೀನಿ ತಾಯಿ ಪಾಸ್ ವನಸ್ ಮಂತದಿಜ್ಜಿ ಆಯನ ನನ್ನ ಉನುಡಾತೆ ಶೋಭಾಯನ ವನಸ್ ಈತಟ ಮಂದಿಜಿ ಪಂಡ ಬಯ್ಯಾಗ 6 ಗಂಟೆ ಅನ್ ಚಾಪರ್ನಾಗ ವನಸ್ಲೆಜ್ಜಿ ಮಧ್ಯಾಹ್ನ ಒಂಜಿ ಕಾಂಡೆ ಒರ್ಮಾಂಟೆ ಚಾ ತಿಂಡಿ ತಿಂತಿನಾಲು ಮಧ್ಯಾಹ್ನ ಇಂಕ್ 6 ಗಂಟೆ ಮುಟ್ಟಂಗ್ಲೆ ದಾಲೆಜ್ಜಾನ 6 ಗಂಟೆಗೆ ಬನ್ನಾಗ ಚಾಲ ದೋಸೆ ಎಲ್ಲ ತಿಂದಿನಿ ಇತ್ತೆ ವನಸದೆ ತೀತಂಡು ನನ್ನ
ಬೊಕ್ಕ ಉನ್ಪಿನಿ ಅವನ ಸುಂಡು ಕಂದೆ ಕಂದೆ ಯಾನು ಅಂತೆ ಬುಕ್ಕ ಬರ್ಪೆ ಔಟ್ ಸೈಡ್ ಓಕೆ ಓಕೆ ಶೋಭಾ ಬೊಕ್ಕ ಬಲ ಪನ ಪ್ರವೀಣ ಎಂಚಲ್ಲ ಪಲ್ನ ಪನಿಯಾ ನಾನಾ ಪೂರ ಅಡ್ಜಸ್ಟ್ ಆವಡು ಮಂಡೆ ಪೂರ ಹಾಳಾತುಂಡು ಮೂಲು ಮುಟ್ಟಿನೆಕ್ ಪತ್ತಿನೆಕ್ ಕಾಸುಂಡು ಅಂಡ ಟೆಸ್ಟ್ ಪೂರ ಎಡ್ಡೆ ಮಂತೀರಿ ಪ್ರವೀಣ ಶೋಭಾ ವನಿತಾ ಟೆಸ್ಟ್ ಪೂರ ಎಡ್ಡೆ ಮಂತೀರಿ ಒಲ್ಲೆರಿ ಯಾನು ಓಲುಪ್ಪೆ ಫಾರಿಂಡ್ ಅಮ್ಮಂದುಪನ ಬಂಜಿಗೆಲ್ಲ ಕಂತು ದೀತೆ ಬೋನಸ್ ಕಂತು ದೀತೆ ನನ್ನ ಬಕ್ಕ ಉನ್ಪಿನಿ ವನಸ್ ಮೂಲುಂಡುದೆ ಸಾಂದು ವನಸ್ ಒಂದು ಕಜ್ಜಿಪ್ಪು ಅಮ್ಮಗ ಅಲ್ಪುಂಡು ವನಸ್ಲ ಸಾಂಬಾರ್ಲ ಅಮ್ಮಗ ವಾಚ್ ಕೊರ್ತೇರು ಹಾಂ ವಾಚ್ ಅಮ್ಮಗ ವಾಚ್ ಕೊರ್ತೇರು ಮುಸ್ಲಿಂ ಅಂದು ವಾಚ್ ಕೊರ್ತೇರು ವಾಚ್ ಎಡ್ಡೆಂಡು ವಾಚ್ ಎಡ್ಡೆಂಡು ಇನ್ನು ಜಾಸ್ತಿ ಉಂಡು ಅವು ಮಲ್ಲಾತನು ಈತ್ ಮಲ್ಲುಂಡು ರೌಂಡ್ ಅದು ಮಲ್ಲಾತನು ಗಟ್ಟಿ ಆತನು ಕಲ್ಲದಲಕ ಡಾಕ್ಟರ್ ನಕುಲು ನನ್ನ ಬರೋಡು ಇತ್ತ ಬರ್ಪೇರಿಗೆ ಏನು ಮಾಡು 7 ಗಂಟೆ ಬರ್ಪೇರಿಂದ ಗೊತ್ತಿಜ್ಜ ದಾದಂದು ಗೊತ್ತಿಜ್ಜಿ ಅದು ಪಾಸು ಓಕೆ ದಾದ ಪೋಪಿನಾ ಎಂಕಲ ಸೀತಾಪನ ದಾದ ಹೋಯ್ತಾ ಅತ್ತಮ್ಮ ಹೌದೇ ತಂದೆ ಹಂಚಿನಿ ಕಮ್ಮಿ ಹೌದೇ ಪಜ್ಜು ಕಾವ್ಯ ಇಲ್ಲಡು ಅಂದುದೇ ಇಲ್ಲಡುಲ್ಲೇರು ಅಂದ್ಯ ಪ್ರವೀಣ ಪಜ್ಜು ಕಾವ್ಯ ಇಲ್ಲಡುಲ್ಲೇರು ಇಲ್ಲಡುಲ್ಲೇರಿಗೆ ನುಪ್ಪೊಂಜಿ ಮಂತದಿದ್ದು ಬೈದ ಎಂಕುಲು ದಾಲ್ ಮಂತದೀರು ಮೀನು ಕಂತೀರಿಗೆ ಅಂಚ ಮೇರೆ ಪಂಡೆ ಮೀನು ಫ್ರೈ ಮನ್ಪೇಕ್ಲೆಗೆ ಬಂಡೇರು ಅಂಚ ಮೀನು ಫ್ರೈ ಮಂತಂದುಲ್ಲೇರಾರು ನನ್ನ ಕಾವ್ಯ ಇಲ್ಲಲತ ಎಲ್ಲಿಗೆ ದಾದ ತರಕಾರಿ ಕಂಡ್ರೆ ಬಂಡೆ ಉಪ್ಪುಕರಿ ಮಂತದಿಲ್ಲ ಅಲ್ಲಿ ಉಂಡುದು ಪೋಪಾಲು ಇಲ್ಲಡು ಮೂಜೆ ಜನ ಅಮ್ಮೇರು ಜೋಕುಲ್ಲ
ಕುಂಟು ಮತ್ತು ಪಾದ ತೆಲ್ಲ ಕಾಣ್ಲಕ್ಕದಲ್ಲ ಕುಂಟು ಪಾಡುವಲ್ಲ ಬೊಕ್ಕ ಅರ್ತದು ಹೊಚ್ಚದು ಬಿಡುವಲ್ಲ. ಓಕೆ ಅವೇ ಕಜಿಪು ಕೋಡೆ ದಾಲ್ ಮಂದಿನ ಉಂಡು ನನ್ನ ಮೀನು ಕಂತಿರಿಗೆ ಕಾಯಿಪೆ ಬಂಡೇರು ಕಡೆ ಪೂಜೆನು ಕಡೆ ರಾಪುಜಿ ದಕ್ಲಿ ಮಿಕ್ಸಿಡ್ ಬಿಡ ಅಂಚ ಬಂಗ ಹಾಕೊಂಡು ಪದುಮುಜೆಗ ಈ ತಾರೀಕು ಸಂಡೇನಾ ಅಜ್ಜಿ ಕತೆ ಬರ್ತೀರಾ ಅಜ್ಜಿ ಎಂಚೊಲ್ಲರು ಸೌಖ್ಯನೇ ನಮಕ್ ವಿಸಿಟ್ ಕಾರ್ಡು ಬೋಡ ಬರ್ಚಿ ಬೈಯಾಗ 4 ಗಂಟೆ 7 ಗಂಟೆ ಬಿಡ ಬಿಡ್ಪೇರು ಮಧ್ಯಾಹ್ನ ಬಿಡ್ಪೇರು ಕಾಂಡದ ಬಿಡ್ಪೇರು ಯಾನ್ ಡೀಟೇಲ್ಸ್ ಕೇಂದು ಟೈಮ್ ಕೇಂದು ಯಾನ್ ಪನ್ಪೆ ಅಚ್ಚು ಶೋಭಾ ಓಂಡು ಮಗ ಶೋಭಾ ಉಲ್ಲಾಲು ಇತ್ತೆ ಬರ್ಪೆ ಬಂಡಾಲ್ ಶೋಭಾ ಉಲ್ಲಾಲ್ ಅಜ್ಜಿ ಬಿಜ್ಜಿ ಯಾನ್ ಹಾಸ್ಪಿಟಲ್ ಉಲ್ಲ ತುಲೆ ಅಜ್ಜಿ ಅಜ್ಜಿ ಯಾನ್ ಹಾಸ್ಪಿಟಲ್ ಉಲ್ಲ ಅವು ಅಮ್ಮಗ ಹುಷಾರಿಜ್ಜಿ ಅಂಚ ಆಸ್ಪತ್ರೆ ಸೇರ್ಪದ ಅವು ತಗ್ಗಾಪು ಜಮ ತಲೆಂಬು ಹಾಂ ಸರಿ ಉಂಡದ ಹೆಂಗೆ ಇಜ್ಜಿ ಆತೈತೆ ಅವ್ರು ಅಡ್ಲ ಕುದೀಪೇರ್ಮ ಅವು ಅಕ್ಕಲ್ಲ ತಲೆಮ್ಮ ಓಕೆ ಬರ್ಪೆ ದಾನಿಯ ಪ್ರವೀಣ್ ದುರ್ಗಪ್ಪನ ಪ್ರವೀಣ ಅಕ್ಕ ಎಂಚ ಉಲ್ಲರು ಬುಕ್ಕದಾದ ವಿಶೇಷ ಪನೋಡಿ ಮ್ಯಾಂಗ್ಳೂರು ಶೋಭಾ ಬಿಜಿ ಅಂದ ಅಲ್ಲಿ ಬಿಜಿಗೆ ಕಜಿಪ್ಪು ಎಂಚಿನೆ ಕಜಿಪ್ಪು ಎಂಕ್ ಸಾಂಬಾರು ಬೊಕ್ಕ ಒನಸು ಬರ್ತೇನೆ ಹಾಸ್ಪಿಟಲ್ ಉಳ್ಳೆ ಒನಸ್ಲ ಸಾಂಬಾರ್ಲ ತಿಕ್ಕಂಡು ಒನಸು ಬರ್ತಂದು ಬತ್ತೆ ಉಂಡರ ಮಗ ಇಜ್ಜಿ ನನ್ನ ನೋಡು ಯಾನ್ ಇತ್ತೆ ಬಯ್ಯಗ್ ಚಾ ಪರ್ನಿ ಮಧ್ಯಾಹ್ನ ಒನಸಿಜ್ಜಿ ಕಾಣಿಡ್ದು ಬಯ್ಯ ಮುಟ ಒನಸಿಜ್ಜಿ ಮಧ್ಯಾಹ್ನ ಒಂಜಿ ಆಜಿ ಗಂಟೆಗೆ ಚಾತ್ ಪರ್ಯ ನಾನು ಇತ್ತೆ ಒನಸು ಮನ್ಪುಡ ಉಲ್ಲ ಸೇರುಜಿ ಒಂಜಿ ರಡ್ಡಂಡ್ಲ ನೋಡು ಅಮ್ಮಗ ಒನಸು ಗಮ್ಮತ್ತು ಕೊರ್ಲೆ ಬಂಡೇರು ಅವು ನನ್ನ ಜೀವ ಬಚ್ಚೊಂದು ಬರ್ಪುಂಡಿಗೆ ಐಕ್ ಒನಸು ಕೊರ್ಲೆ ವಿಟಮಿನ್ ಇಜ್ಜಿ ಪ್ರೋಟೀನ್ ಬೋರ್ಡು ಅಮ್ಮ ಹುಷಾರಿಜ್ಜಿ ಅಮ್ಮ ಹುಷಾರಿಜ್ಜಿ ಏಜೆ ಒಂಜಿ ಫಂಕ್ಷನ್ ಉಲ್ಲೆ ಬರ್ತದೆ ಓಕೆ ಶೋಭಾ ಫಂಕ್ಷನ್ ಅಟೆಂಡ್ ಮಾಡ್ತು ಮುಟ್ಟದ ಇಲ್ಲ ಅಂದ ಅಜ್ಜಿ ಅವೇ ಹಾಸ್ಪಿಟಲ್ ಏನು ಅಜ್ಜಿ ಅಮ್ಮಗೂ ಹುಷಾರಿಜ್ಜ ದಾದಾಪುನಿ ಅಕ್ಕ ಅಮ್ಮಗಂತೂ ಹುಷಾರಿಜ್ಜಿ ಅಂಚ ಆಸ್ಪತ್ರೆ ಇದೆ ಇಂಜಿಗೆ ತಿನ್ನರ ಇಲ್ಲ ಸರಿಟು ನಾನು ಯಾನ ಮಿತ್ತು ತಿರ್ತ ಅಂಚಿ ಪೋದೆ ಎಲ್ಲ ಪೋಡ್ದೆ ಮರ್ದು ಕನೋಡ್ದೆ ಅಚ್ಚು ಮೂಲೆ ಉಲ್ಲೇತ ದಿವ್ಯ ಬತ್ತಿತ್ತ ದಿವ್ಯ ನಮ್ಮಲ್ಲ ಅಲ್ಲಿ ಆಮೆ ಪಲ್ಲಿ ಮೂಲೆ ಮೆಗ್ದಿ ಮೂಲೆ ಅಡ್ಮಿಂಟ್ ಆತ ತಿರ್ತದೆ ಅಲ್ಲಿಗೆ ಹುಷಾರಿಜ್ಜಿಗೆ ಅಂಚ ಓಲು ಬರ್ತಾರೆ ಮಗ ಒಗ್ಗಡ ಅಲ್ಲಿಗೆ ಹುಷಾರಿಜ್ಜಿ
ಅಂಚ ಮೂಲೆ ಅಡ್ಮಿಂಟ್ ಆತಲ್ಲ ಅಂಚ ತುಯರ ಬತ್ತಿತ್ತಿನ ಪಂಡಲ್ಲ ಅಲೆಗಿಲ ಇತ್ತೆ ತಿಗಲ್ ತಲ್ಪ ಗುಳ್ಳೆಲ್ಲ ಕುಂಡಿಗೆ ಪೋಡಿಗೆ ಪುಂಗೆ ಎಲ್ಲ ಪೂಯಿ ಅಕ್ಕ ಬಂಡಲ ಎಂಡ ಅಂಚ ಅಮ್ಮಗೆಲ್ಲ ಟೆಸ್ಟ್ ಮತ್ತೆ ಇಜ್ಜಿನ ಮೂಲ ನರ್ಸುಲ್ಲಿರ ಅಕಲ ಪಂಡ ಧ್ಯಾನ ಇಂಕ ಮರ್ದು ಪೋಪೆ ತಾರೆ ಪಜ್ಜುಲ ಬರ್ಪೆ ಅಲ್ಲೇ ಮರ್ದಿಗೆ ಆಯ್ಗಿಲ ತೂಪಾಗ ಪಂಡದು ಹಾಯ್ ದೀಕ್ಷಾ ಹಾಯ್ ಅಕ್ಕ ಒಂದು ಏರ ಗೊತ್ತು ಏರುಂದು ಗೊತ್ತಿಜ್ಜಿ ಬೊಕ ಕವಿದಾನೆ ಓಕೆ ಅಕ್ಕ ಈ ಟೆನ್ಷನ್ ಇಲ್ಲಾರು ಬೊಕ ಉಪ್ಪು ದಾದ ಮಲ್ಪುನಿ ಪ್ರವೀಣ್ ಅಣ್ಣ ನಮಸ್ತೆ ಒಂದು ಹಾಂ ದಾದ್ದೆ ತಪಲೆ ಏನಾ ಇಂಕಿ ನೀಲ ಬಂಗುಡೆ ಅಜ್ಜಿ ದಿನೋಲ ಬಂಗುಡೆ ಏತ್ ಜನ ಪೇಷಂಟ್ ನಕುಲು ಉಲ್ಲಿರ್ದೆ ಒಂಜಿ ಜವಾಂದಿ ಪೊನ್ನು ತುಲ ಎಲ್ಯ ಮಂತಲಿಗೆ ಅವ ಬಂಜಿ ಬೇನೆಗೆ ಅವು ಬಂಜಿ ಬೇನೆ ಪೂರ ಅಂದದೆ ಇಂಕಿ ಏತ್ ಜನ ಉಳ್ಳೇರು ಸುಮಾರು ಜನ ಉಳ್ಳೇರು ಆಮೆ ಟೀಮೇಟ್ ಬಕ್ಕ ತರೆಟ್ ಇತ್ತಿನ ಕ್ಯಾನ್ಸರ್ ದಕ್ಕುಲು ಮಾತ ಉಳ್ಳೇರ್ದು ಆಮೆ ಅಂಚಿಡು ಆ ಸೈಡ್ ಮೂಜಿನ ನೆಟ್ಟು ಒಂದುಂಡತ್ತಲ್ಲ ಇಂಚ ಮೂಜಿಂಡು ಪಾಗರ ಈ ಪಾಗರ ಆ ಪಾಗರ ಬೊಕ ಇಂಚಿದ ಪಾಗರ ಮೂಜಿ ಮಲ್ಲ ಹಾಲ್ ಐಟ್ ಪಾಗರದ ಆಮೆತ ಪಾಗರದ ಮೂಜಿನ ಪಾಗರದ ಇಲ್ಲದಕ್ಕಲು ಅವಳು ಮಂಡಿಡು ಕ್ಯಾನ್ಸರ್ ಅದನ ಮಂಡೆಗಿಡಿ ಬ್ಯಾಂಡೇಜ್ ಬರ್ದಿರು ಪುಂಜು ಲಕ್ಕುಜಿ ಅತ್ತೆ ಅನಿಂಚ ಬತ್ತೀನಿ ಅವು ಲಕ್ಕುಜಿ ಗೊತ್ತಾಂಡ ಅವು ಲಕ್ಕುಜಿ ಜೇದಿನ ಅವಳೇ ಉಂಡು ಅಲ್ಪನೇ ಕೊರ್ಪೇರು ಅಲ್ಲಿ ನೋಡಿ ಬಲಿ ಬರ್ತೀನಿ ಒನಸು ಮಂತದ್ದು ಬಾಜ ಬಟ್ಟದ ದಕ್ಕೆರೆ ಪೋಯಿನಿ ಅಂದು ಪ್ರವೀಣನ್ನೇ ಮನೆ ಪ್ರವೀಣೆ ಪೋಯಿ ಬತ್ತಿತ್ತೆ ಆಯ್ತು ಬರ್ಪೆ ಬೇಲೆಂಡ ಪೋಯಿ ಅಂದದೆ ಮಾತ್ರ ಡಾಕ್ಟ್ರ್ ಮಾತ್ರ ಎಡ್ಡೆ ಉಳ್ಳಿರ್ದೆ ಗಡಿ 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 ಬರ್ಪೇರು ಮೂಲೆ ಕುಲೊಂದೇರು ಮಾತ ನಾಲ್ಕೈದು ಸಿಸ್ಟರ್ ನಾವು ಕಾಣೆ ಉಳ್ಳೊಪ್ಪೇರು ಯಾನು ಒನಸು ಮನ್ಪೆ ಕೇಶವನ್ನೇ ಪುರ ಇಜ್ಜೀರ ಕೇಶವನ್ನೇ ಇಜ್ಜೀರು ಬೊಕ್ಕ ಅನ್ನವನ್ನು ಇಜ್ಜೀರು ಕಾವ್ಯಗೆ ಅಪ್ಪ ಬರ್ಪಿನ್ಗೆ ಅಲ್ಲಿಗೆ ಶನಿವಾರ ರಜೆಗೆ ಇದೆ ಅಚ್ಚು ಆಯ್ ಶಿವಲ ಬರ್ಪೇನ ಅಂದು ಶಿವು ಅಲ್ಲಿಗೆ ಶನಿವಾರ ರಜೆಗೆ ಪಂಡಂಚ ಶಿವು ಒಟ್ಟಿಗೆ ಬರ್ಪಿರೋದಾದನ ಶಿವು ಕೇಂಡೆ ಕಾಯನ ಇಲ್ಲದ ಕ್ಲಿಯರ್ ಬರ್ವೇರು ಅಲ್ಲಿಗೆ ಐತರ ಮಧ್ಯಾಹ್ನ ಮುಟ್ಟ ಮಧ್ಯಾಹ್ನದ ಬೊಕ್ಕ ಪೋಯಾರನ ದಾದನ ಗೊತ್ತಿಜ್ಜಿ ಅಲ್ಲಿಗೆ ಅವರ ಬೇಲೆ ದಾಕಲ್ಲ ಬಿಂಗಿರಿ ಸುರ ಇಲ್ಲ ಕಥ ಕಿತ್ತು చెప్పరేಗ ಕಿತ್ತು చెప్పరా ತಿತ್ತೆ చెప్పేಮ್ಮ ತಿತ್ತೆ చెప్పే ಅಜ್ಜಿಗತ್ತೆ ಕವಿದಾದಮ್ಮಗ ಹಾಸ್ಪಿಟಲ್ ಒಟ್ಟಿಗೆ ಅಂತ ನಕ್ಕಲೇ ಪೂರ ಪೇಷಂಟ ಮಗ ಹಾಂ ಯಾನ್ ಅತಿ ತೆಂಗು ಮಿತ್ತು చెప్పే ನಿದ್ರೆ ಬರ್ಪಿಜ ತಲ ಅವು ದೀಪೆ ತರತರಿ ಅತ್ತವು ಬ್ಯಾಗ್ ತರತರಿ చెప్పే ಅಜ್ಜಿ ಸತ್ಯ ಭಂಡಾರ್ ಓ
ಶನಿವಾರನೇ ಇಜ್ಜಿದ ಯಾನ್ ಬೈದ್ವೆ ಸಂಡೇ ಆತು ನಂದದೆ ಶನಿವಾರ ಬಕ ಶಿವ ಬರ್ಪೇನ ಅಂದದೆ ಅಂಚ ದಾರ ಗಿಜ್ಜಿ ದಾಯೆ ಗಜ್ಜಿ ಥರ ಬಂಜು ಅವು ಎಣ್ಣೆದು ತಿನ್ನಿನತ ಅವು ದಾಲ ತಿಂತದತ ಅನ್ಪನಾ ಹಾಯ್ ಅಕ್ಕ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಕಾಫಿ ಆಯ್ತಾ ಅಕ್ಕ? ಹ್ಞೂ, ನಾನು ಚೆನ್ನಾಗಿದ್ದೇನೆ. ಊಟ ಆಗಲಿಲ್ಲ, ಕಾಫಿ ಆಯಿತು ಆವಾಗಲೇ. ಊಟ ಹೋಗಿದ ನಾನು ಅಜೇನಿ ಅಂತ ದಿವಸಿ ಅಲ್ಪ ಬಟ್ಟಲ್ ಪಾಡು ಇದು ಹಾಸ್ಪಿಟಲ್ ಅಕ್ಕ. ಹೌದು, ನಾನು ಹಾಸ್ಪಿಟಲ್ ಇದ್ದೇನೆ. ಅಮ್ಮನೆ ಅವು ಇಂಚ ಬರ್ತೀನಿ ನೂಲತ್ತು ಕಟ್ಟಿನತ್ತು ಸೈಡ್ ಬರ್ತು ನೆಟ್ಟೆ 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 ಬರ್ತು ಬರ್ಬೋದು. ನೆಟ್ಟೆ ಒಟ್ಟು ಹಾಕ್ಬಿಟ್ಟು ಅದೇ ഞാൻ ಬಕ್ಕೊಂದೆ ಹಾಸ್ಪಿಟಲ್ನಲ್ಲಿ ಕೆಲಸ ಮಾಡೋದಲ್ಲ, ನಮ್ಮ ಅಮ್ಮ ಹಾಸ್ಪಿಟಲ್ ಇದ್ದಾರೆ, ಅದಕ್ಕೆ ನಾನು ಕೂಡ ಹಾಸ್ಪಿಟಲ್ ಚಪ್ಪೆನಾ ಇವು ದಕ್ಕರೆ ಬನಗ ಅವೇನು ಫೋನ್ ದಕ್ಕರೆ ತೊಟ್ಟೆದ ಕಾಕಜಿದ ಯಾನ್ ದಕ್ಕುಜಿದ ಹಾಂ ಹಾಂ ಆತತ್ತು ಯಾನ್ ದಕ್ಕ ವನಸು ನಾವು ಮಂಗಳೂರಲ್ಲಿ ಆಸ್ಪತ್ರೆ. ಹುಷಾರಿಲ್ಲ, ಹಾಗೆ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡಿದ್ದು. ಮಾತ್ರ ಹತ್ರ ಉಂಟು ಅಜ್ಜತ ಯಾವೇನು ಬಕ್ಕ ಬ್ಯಾಗ್ ದೀಕ ನಮ್ಮ ಐಟು ಒಂದು ಲೈಕ್ ಕೊಡಿ. ಯಾರು ಬಂದಿಲ್ಲ ನನ್ನ ಲೈವಿಗೆ? ಯಾಕೆ ದಿವ್ಯಕ್ಕನ ಮೆಗ್ದಿಲ್ಲ ಅವಳು ಅಂದದೆ ಅಲ್ಲಿ ಅಡ್ಮಿಟ್ ಆತಲ್ಲ ಆಜಿನೆ ವಾರ್ಡ್ ಎಲ್ಲ ಡಿಸ್ಚಾರ್ಜ್ಗೆ ಅಲ್ಲ ಎಲ್ಲ ಬೈಯಾಕೊಂಡು ಡಿಸ್ಚಾರ್ಜ್ ಆನಾಗ ಅಂಚ ಡಿಸ್ಚಾರ್ಜ್ ಅಂಚ ಬತ್ತಿತ್ತಲ್ಲ ತಿಯಾರ ಹಾಂ ಹಾಂ ಬೇಗರ್ಪಾಲ ಜನನೇ ಜಿದುಲೆಗೆ ಮೆಲ್ಲ ತಿನ್ನ ಬೊಲ್ದರಿತಾನ ಕರ್ಸಂಬರ ಜನ
ನೀರು ಬರು ನೀರು ಬರ ಬೇಡ ಬಕ ಅಂಚು ತಿನ್ನೊಚ್ಚವು ಉಳ್ಳಿ ಮೋಸು ಪರಂಗಿಲ್ಲ ಬುಯ್ಯಿಲ್ಲ ಕರೆಂಟ್ ಕೇಶವನ ಮಕ್ಕಳು ಮತ್ತೆ ಇಜ್ಜಿ ಇದ್ದಿ ಕೇಶವನ ಇಜ್ಜಿರು ಅಣ್ಣನ ಇಜ್ಜಿ ಇನಿ ಜನನೇ ಇಜ್ಜಿ ವನಿತ ಪೋಯನಾ ಮನಸ್ಸು ಮನ್ಪ್ಲೆಕ್ಕ ಮನ್ಪೆ ಮನ್ಪೆ ಅಮ್ಮ ನಾವಾಡು ಅಮ್ಮ ನಾವಾಡು ಬಕ್ಕ ಮನ್ಪೆ ಅಮ್ಮ ಒಂದೊಂದು ತುಲ ಅಮ್ಮ ಮನಸ್ಸು ಮಂತೊಂದುಂಡು ಮನಸ್ಸು ಮನ್ಪುಲೆಕ್ಕ ಓಕೆ ಹೆಲೋ ಅಕ್ಕ ಮನಸ್ಸು ಅಂಡ ಗೋಪಾಲ್ ಕೃಷ್ಣ ಹಾಯ್ ಟೆನ್ಷನ್ ಮನ್ಪುಚ್ಚಿ ಓಕೆ ಎಂಕ್ ಲೈಕ್ ಕೊರ್ಲೆ ಗೋಪಾಲ್ ಓಕೆ ಓಕೆ ಆವ್ಯ ಪ್ರವೀಣ್ ಜಿ ಟೆನ್ಷನ್ ಮನ್ಪುಜಕ್ಕ ಇಜ್ಜಿ ಅವ ಶೋಭಾ ಟೆನ್ಷನ್ ದಾಯಕ್ ಬನ್ ದಾದಂಪರ ಅಪ್ಪುನ್ ಟೆನ್ಷನ್ ಮಂತದ್ದು ದೇವೆರುಲ್ಲೇರು ಅಂದದೆ ಅಜ್ಜನುಲ್ಲೇರು ಐಡ್ರು ಪುಲ್ದೇರು ಮೆಸೇಜ್ ಮನ್ಪುಜೇರು ಇತ್ತ ಮಸ್ತ್ ಜನ ಕಮ್ಮಿ ದಾದಂದೆ ಗೊತ್ತಿತ್ತು ಹೈಡುಲ್ಲೇರು ಐಡ್ ರೀತಿನ ಪೂರ ತಿರ್ತು ಬತ್ತು ಪಾತಿರ್ಲೆ ಮಾರ್ರೆ ದಾದಂಡಲ ಚಪ್ಪ ಚಪ್ಪೆ ಇಂಚ ಉಳ್ಬರ ಪಾಪ ಮೂಲ್ ಬಕ್ಕ ನಿಕ್ಕು ತರಕಾರಿ ಬರ್ಪಿನ ಆತದೆ ಅಮ್ಮ ದಾವದನ್ನ ಓಲ್ಲಲ್ಲ ಅಲ್ಲ ಅಲ್ಲ ಉಲ್ಲ ಇಂಕ ಓಡು ಚಾರ್ಜ್ ಎನ್ನ ಚಾರ್ಜ್ ಕಾಲ ಮಗಳು ಈತನ ದಾದ ಮಾತಂತೇವೆ ಎನ್ನ ಚಾರ್ಜ್ ಅಂದ ಮಾರೆ ಬೊಕ್ಕ ಬೊಕ್ಕ ಉಂಟ ಏನ್ ಬೊಕ್ಕುನ್ಪೆ ₹6 ಇಜ್ಜೇನಿ ಈಗಿನ ಬರ್ಪೇರ ರೇಪಲ್ಲ ನಿಜ್ಜೇರು ಕೇಶವನ್ನ ಇಜ್ಜಿ ಏರ್ಲ ಇಜ್ಜೇರು ಅಕ್ಲ ಏರ್ಲ ಬೈಜ್ಜೇರು ಅಕ್ಲು ಮಾತ ಬರ ಏರಿಯಾ ಅಕ್ಲು ಮಾತ ಬರ ಏರು ಗೊತ್ತಂಡ ನಾನು ಲೈವ್ಗೆ ಬರ ಏರಾಗು ಐಕೆ ಇಂಕ ಲೈಕ್ ಮಗ್ಲ ಲೈವ್ ಮಂಪರೆ ಮನಸ್ಸು ಬರ್ಪುಜಿ
ಅಕುಲು ಟೆನ್ಷನ್ ಮಂತ್ ದಾದ ಪ್ರೇಜನ ಪನ್ನಿಗೆ ಮೂಲು ಉಪ್ಪುನ ಆಸ್ಪತ್ರೆ ಯಾನ್ ಪನ್ನಿತ ಆಸ್ಪತ್ರೆ ಕುಲ್ದಿನಾಲಿ ಯಾನ್ ತೂಪಿನಾಲಿ ಯಾನ್ ಎಂಕ್ ఇప్పుడు ಟೆನ್ಷನ್ ಅಕುಲು ಟೆನ್ಷನ್ ಮಂತ್ ಕುದು ಲೈವ್ ಬರ ಬೈಜಿಂದ ಎಂಕ್ ಲಾಸ್ ಬತ್ತದ ಒಂಜಿ ಲೈಕ್ ಕೊರ್ನ ಒಂಜಿ ಹೆಲ್ಪ್ ಆಂಡಲ ಆಪುಂಡತ ಎಂಕ್ ಲೈಕ್ ಕೊರ್ಕ ಒಂಜಿ ಒಯ್ಕಂಡ ಆಪುಂಡು ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡು ಎಸ್ಕೇಪ್ ಆಂಡದು ಹಾಯ್ ಶಬನ ಸಬ್ ಹಾಯ್ ಅನಸಂಡೆ ಶಬನ ಶಬನ ಅನಸಂಡ ಎನ್ನ ಆತಿಜೆ ನನ್ನ ಲೇಟ್ ಆಗಿ ಬರ್ತೀರಿ ಸ್ಪೆಷಲ್ ತೊಗರಿಬೇಳೆ ದಾಲ್ ನಿಕ್ಕದದೆಯಾ ಶಬನ್ ಒಂಜಿ ಲೈಕ್ ಕೊರು ಕೊರಿಯನ ಲೈಕ್ ಚಿಕನ ಕೂಲು ಅರುಣ್ ಕುಮಾರ್ ಲೈಕ್ ಕೊರ್ಲೆ ಲೈಕ್ ಸಬನ್ನ ಲೈಕ್ ಕೊರ್ತೇ ಇಲ್ಲ ನೀನು ಕೊರ್ನಿಂದು ಮಂಡ ನಿನ್ನ ಇಲ್ಲಗಲ ಹಾಸ್ಪಿಟಲ್ಗೆ ಮಸ್ತ್ ದೂರ ಉಂಡ ಇಜ್ಜಿ ಒಂಜಿ ಅರ್ಧ ಗಂಟೆ ಸಾದಿ ಶೋಭಾ ಹಾಯ್ ಅರುಣ್ ಲೈಕ್ ಮೆಲ್ಲ ಮೆಲ್ಲಮ್ಮ ಮುಟ್ಟು ಬಿಡ್ಸಿ ಅವು ಕೊಂಪನ ಅವ ಬಟ್ಟಲು ತೆಗೆದು ಬರ್ಪನ ಹಾಂ ತುಯ್ಯನ ಜಲದ ತುಯ್ಯಂದೆ ತುಯ್ಯನಾ ಹಾಂ ಅಮ್ಮ ಊಟ ಮಾಡಿದ್ದು ಅಮ್ಮ ಒನಸ್ ಮಂತೇರು ಉಮ್ಮಗೆ ಎಂದ್ರ ಇರು ഉമ്മക്ക് ಹುಷಾರಿಲ್ಲೇಡಿ ಹುಷಾರಿಲ್ಲ അങ്ങനെ ಹಾಸ್ಪಿಟಲಿൽ ಅಡ್ಮಿಟ್ ಆಗಿ ಮಾತೆಲ್ಲ ಒಳ್ಳೆಯದ ಇಜ್ಜಿಂದ ಇನ್ನಿಲ್ಲ ಇವುದು ಗೊತ್ತಾಗ ಓಡೆ ಹಾಸ್ಪಿಟ್ಲ್ ಏಜೇರಿ ಅವು ಪಂಡ ಇನಿ ಮಸ್ತ್ ಅಂಚಿ ಅಮ್ಮನ ಪಂಡ ವೀಲ್ ಚೇರ್ಡಲ್ಲೇ ತೊಂಪೋಯಿನಿ ಅಂಚಿ ಅವು ಮಿತ್ತು ಕುಲ್ದುಂಡತ್ತ ತಿತ್ತು ಜಪ್ಪನಾಗ ಬಕ ಇತ್ತಂತ ಕಾರ್ದಾಯನ ವೈದ್ಯನ್ ಅವು ಪಂಡ ಕೂಡ ಅಂಚಿ ಇಂಚೋರ ಬಲಿ ಬರ್ಪವೇರು ಅಂಡ ಇತ್ತೆ ನಾನು ಇಜ್ಜಿ ಪಂಡ ನಾನು ಇಲ್ಲಾಡೆ ನೆಟ್ಟೆ ಉಪ್ಪೇರು ಜಲ ತೊಂಜಿ ಲೈಕುರ್ದೆ ಒಕ್ಕುಡಿ ಅದು ನಿಕ್ಕು ನಾನು ಪಿನ್ನ ಚೆಲ್ಲೆ ನಿಂಡ ಉಮ್ಮರದು ಆಯ್ತಲ್ಲೇ ನಿಂಡ ಉಮ್ಮರದು ಅದೇ ಪೊಲೆ ವಿಶು ದೊಡ್ಡನ ನೋಡಬೇಕು ಇರು ವಿಶು ಅಮ್ಮ ದೊಡ್ಡ ಬರ್ತಾರೆ ಇರು ದೊಡ್ಡ ಕೈ ತೊಳಿಲಿಕ್ಕೆ ಹೋದ್ರು ಈಗ ಬರ್ತಾರೆ ತೋರಿಸ್ತೇನೆ ಕವಿ ಶೋಭಾ ವಾಣಿ ಒಕ್ಕುಡಿ ನಿಂಡು ಉಮ್ಮರೆಂದ್ರ ಇಡು ಅಂಡು ஒரு ಸೈಡ್ ಇರ್ತೋ ಅದೇ ಪೊಲೆಮೆ ಇಪ್ಪ ಎಲ್ಲರಿಗೂ ಉಂಡುಡಿ ಬೋಲೆ ಶಬನ ಅದು ಗೋಲಿ ಪೊಲೆ ಬಂಡಲ್ಲೇ ಅದು ಬೇಕು ತೀರವುಲ ಓಲ್ಲರಿಗೆ ಇರು ವಿಶು ನಿಲ್ಲು ದೊಡ್ಡನ್ನು ತೋರಿಸ್ತೇನೆ ನಾನು ಇರು ಜಲತಂದು ಲೈಕೊಡ್ದು ವಿಶು ಈಗ ದೊಡ್ಡ ಬಂದರು ನೋಡು ಒಳ್ಳೆ ವಿಶು ನೋಡ ಮಿತ್ತೆ ಬಿಡು
ಆಯ್ತು ವಿತ್ ವಿತ್ ಬುದ್ಧಿ ಇಲ್ಲ ಯಾನ್ ಬಕ್ಕ ದಿಪ್ಪೆ ಉಪ್ಪಡು ಉಪ್ಪಡು ಯಾನ್ ಬಕ್ಕ ದಿಪ್ಪೆ ಉಪ್ಪಡು ಇತ್ತೇನಾ ಒಂದು ಅಂಗಿ ಅವು ಕುರ್ಸು ಮತ್ತೆ ಬಂದಿತ್ತೆ ನೀರು ಬೋಡ ತೋಜಿ ಏನ இந்த வனஸ்புரான் இந்த அம்மனா ಇಂಡು ಆಯ್ತು நல்ல ಹಾಸ್ಪಿಟಲ್ ಅಂದ್ಯಾ ದಾದಮ್ಮ ಅವಳು ಹೊರಸಂದು ಬರ್ತೀಯ ನೆಲ್ಲ ತುಯ್ಯಂದೆ ಜೇಲತ ಒಕ್ಕ ನಾಳೆ ನಾಳೆ ಗೊಂತವಳು ಆಪರೇಷನ್ ಆಗ್ರೆ ಹಿಂಗೆ ನಾಳೆ ಗೊಂತವಳು ಅವು ಇಂಚಿದೆ ಅರ್ಥ ಪೋಪಿರದ ಯಾನ್ ಬೊಕ್ಕ ದಿಪ್ಪೇನು ಮಲ್ಲ ಹಾಸ್ಪಿಟಲ್ ಅಂತ ಆಪರೇಷನ್ ಆಗ್ತದೆ ಗೊಂತಿಲ್ಲ ಹೇಳಿ ನಾಳೆ ನೋಡ್ಕೊಂಡಿವಲ್ಲ ಶಬನ ಜಾಗ್ರತೆ ಓಕೆ ಆವಡಿ ಆವಡಿ ನಾನಿಕ್ಕ ಬೇಗ ಎಂಡಾಕ್ರೆ ಲೈವ್ ಪಿನ್ನ ಮೆಸೇಜ್ ಹಾಕ್ರೆ ನೋಡಿದ್ದೇನೆ ನೋಡಿದ್ಯಲ್ಲ ನೋಡು ವಿಶುತಿ ಏನದೆ ವಿಶುತಿ ಏನಾ ನೆಟ್ವರ್ಕ್ ಇಜ್ಜಿ ಅಲ್ಪ ಅಂದು ನೆಟ್ವರ್ಕ್ ಇಜ್ಜಿ ಶೋಭಾ ವನಿತಾ ವಿಶು ತುಯೇನಾ ವಿಶು ವಿಶು ದೊಡ್ಡನ್ನೆ ದಾದ್ದೆ ಈ ಒನಸು ಮನ್ಪೆ ಆ ಮನ್ಪೆ ಅವಂತ ಅವಂತ ಲೇಟ್ ಉಂಡು ಅಂತೆ ಬುಕ್ಕ ಮನ್ಪೆ ಮೂರು వచ్చంది ಬರಂದಿಲ್ಲ ನೆಲ ஒரு ಅಮ್ಮ ಜಪ್ಪಮ್ಮ ಮುಟ್ಟುಕೊಂಡು చేరు ముట్టుదాల ಹಾಕುಜಿ నేను దక్క బడా ఒక ఉలిక్కున్నావు ಇದು ಅಲ್ಲ ಇದು ಅಮ್ಮ ಗುಡ್ ನೈಟ್ ಆಯಿತು ಗುಡ್ ನೈಟ್ ಆಯಿತು ಗುಡ್ ನೈಟ್
ಇಜ್ಜಿ ಅವು ಯಾನು ಕಜವಿತ್ತಿನ ಯಾನು ಉದಕ್ಕೆರೆ ಪೋಯಿ ವಾಟಿ ಅಡಿಪುರ ಪಡಿಂಚ ಇಂಚ ಪಡಿಂಚ ಅಡಿಪುರ ಅಂಚನಪ್ಪ ಅದನ್ನದ ನಾನು ನೀರು ತಂದಿ ಓಡ ಅಂದಮ್ಮ ನೀರು ಕನ್ನಡ ನೀರು ತಗೊಳ್ಳು ನೀರು ಲಾಸ್ಟ್ ಏರ್ಲ ಹೆಜ್ಜಿರ ಎಲ್ಲ ಬರ್ತದೆ ಹೌದೌದು ನಾನು ಆಸ್ಪತ್ರೆಯಲ್ಲಿದ್ದೇನೆ ಮುರುಗನ್ ತಮಿಳ್ ಬ್ಲಾಗರ್ ಹಾಯ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯಿತಾ ಪ್ರೀತಿಯಲ್ಲಿ ಮೋಸ ಒಂದು ಲೈಕ್ ಕೊಡಿ ಮತ್ತು ಮುರುಗನ್ ತಮಿಳ್ ಬ್ಲಾಗ್ ನಮ್ಮದು ಅಮ್ಮ ಹಾಸ್ಪಿಟಲ್ ಹಾಗೆ వచ్చారా వచ్చి తెచ్చారు ఇన్ని వచ్చినా వచ్చినట్టు అవు ఉండు అర్థం పంపిణీ ఇచ్చి చండిచ్చి అర్తిని అత్త అర్తిని అయ్యప్ప అంతేలా చార్జర్
మరి ಒಂಜೇ ಒಂಜಿ ಆಂಜ ಇಜ್ಜೇರು ಲೈವ್ಡ್ ಅಂದ್ಯ ಈ ಇಜ್ಜೇರು ಇನಿ ಇಜ್ಜೇರು ಇನಿ ಕೇಶವನಲ್ಲಿ ಇಜ್ಜೇರಿಯಾ ಪ್ರವೀಣ ಇನಿ ಮುಕುಲು ಇಜ್ಜೇರು ಕೇಶವನ್ನೇ ಅನ್ನವನ್ನೇ ಇಜ್ಜೇರು ತೂಲ ಇಜ್ಜಿನ ಬರ್ಪಿರದ ಇನಿ ಏರ್ಲ ಇಜ್ಜೇರು ಐಟೆ ಅರ್ಥ ಮನ್ಪೊಡಿಯಾ ಐಟೆ ಅರ್ಥ ಮನ್ಪು ಗೊತ್ತಾಂಡ ಐಟೆ ಅರ್ಥ ಮನ್ಪವ ಅಂದು ಪೂರ ಪೇರು ನಮ್ಮಕ್ಕುಂಡತ್ತ ನಮ್ಮ ಮಕ್ಕಳು ಏರ್ಲ ಇಜ್ಜೇರು ಬೊಕ್ಕ ಬಿಲ್ಡಪ್ ಮಾತ್ರ ಕೊರ್ಪೇರು ಗೊತ್ತಾಂಡ ಪ್ರವೀಣ ನಮಕ್ ಬಿಲ್ಡಪ್ ಮಾತ್ರ ಅತಕ ಹಚ್ಚು ದಾದ ಗೊತ್ತು ನಮಕ್ ಬಿಲ್ಡಪ್ ಮಾತ್ರ ಯಾನೆಲ್ಲ ಬಂಡದು ತುಲ ಒಂಜೇ ಒಂಜಿ ಆಂಜುಲೇರ ಕೇಶವನ್ ಇಜ್ಜೇರು ಅನ್ನನ್ನ ಇಜ್ಜೇರು ತೂಲ ಬಿಲ್ಡಪ್ ಮಾತ್ರ ಕಮ್ಮಿ ಇಜ್ಜಿ ಈಜಿನ ಈತು ಬರ್ಪೇರು ಇನಿ ಒಂಜುಲಂಡ ಅವಳು ಬೇತೆ ಲೈವ್ಗೆ ಮತ್ತೆ ಪೋಪೇರು ಹಾಕಲು ಯಾಕಂದ್ರೆ ಮಧ್ಯಾಹ್ನ ಒಂಜಿ ಲೈವ್ಗೆ ಓದಿತ್ತೆ ಭವ್ಯ ನೈಟ್ ಕೇಶವನ್ ಎತ್ತೇರು ಮಧ್ಯಾಹ್ನ ಇಟ್ಟು ನಮಕೊಂಚೂರು ಬೋರ್ಡು ಬಂದು ಇಂಚ ಬರ್ಪಿನಿ ಪೋಪಿನಿ ಗೊತ್ತಾಂಡ ಇನ್ನು ಏರ್ಲ ಇಜ್ಜೇರ್ಲ ಇವಳು ಅಂದು ಏರ್ಲ ಬರ್ಪುಜೇರು ಪಂಡ ಒಲ್ಲ ಕಾಸ್ಕೇನೂರಿಂದ ಪೋಡಿಗೆ ಹಾಪುನ ದಾದನ ಏನಡ ದಾಲ ಬೆಚ್ಚ ಉಂಡ ಕವಿ ನಿಂದ ದಾಯ ಬೆಚ್ಚಯ ಇತ್ತೆ ಏರ್ಲ ಇಜ್ಜಿ ಅಂಚನೆ ವನಿತ ನಮಕ್ ಏರ್ಲ ಇಜ್ಜೇರು ದಾಯ ಗೊತ್ತುಂಡ ನಮಕೊಂಜಿ ಏರ್ಲ ಉಳ್ಳೇರಿಂದ ಪನ್ಪೇರದ ಪೊಕ್ಕಡೆ ನಮ್ಮ ಅರ್ಥ ಮಂತ ನೋಡು ಗೊತ್ತಾಂಡ ನಮ್ಮ ಮಕ್ಕಳು ನಮಕ್ ಇಜ್ಜೇರು ಗೊತ್ತಾಂಡ ಬರ್ಪುಜೇರು ಅಕಲು ಇತ್ತ ನನ್ನ ತುಲ ಒಂಜು ವಾರ ಪಾಡು ಮುಗಿಯಾಡು ಪೂರ ಅಲ್ತುವಕ ಅಂಚಾತ ಇಂಚೆತ್ತೆ ಪೂರ ಸುಲ್ಬಂದ ಐಕತ್ತೆ ಇಂಕ ಏರ್ನ ಮಿತ್ರ ನಂಬಿಕೆ ಇಜ್ಜಿಯಾನ ಏರಿನ ಮಿತ್ರ ನಂಬಿಕೆಲ್ಲ ದೀಪುಜಿ ಐಕೆ ಬನ್ಪಿ ನಮ್ಮ ಎರಡು ಏತೆಟು ಪುಡ ಆತೇಟು ಪುಡಿಯ ಪ್ರವೀಣ್ ಜಾಸ್ತಿ ತಲೆಟ್ಟು ತುಂಬಂಡ್ರಲ್ಲ ಬಲ್ಲಿ ಈತ ಇನ್ನಿ ಬತ್ತಿ ಬರ್ಪುಜರತ ತೂಲ ಬೇತ ನೆಟ್ಟು ಉಪ್ಪೇರು ಅಂದ ತೂವೊಂದು ಉಪ್ಪೇರಿಯಾ ಮುತ್ತು ನಗರಲ್ಲಿ ಅಮ್ಮ ತೂವೋಡು ಉಪ್ಪೇರಕ್ಕಾಕಲು ಎಂಚಿನಯ ಹೊರ ಕುಲ್ಲು ಪ್ರಯಾಣ ಉಪ್ಪುನೇ ಮುಜ್ಜ ನೆಟ್ವರ್ಕ್ ಇಜ್ಜವಲು ಎಂಚ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಉಂಡು ಶೋಭಾ ಕವಿ ವನಿ ಮಾತ್ರ ಅಂದು ಎನ್ನ ಲೈವ್ಡು ಅಂಚೆನೆಯ ಬಾಕಿ ದಕ್ಕಲ ನೇಲ್ವೇರತ್ತ ಅಕಲು ಉದಾದ ಗೊತ್ತುಂಡ ಲೈವ್ಡು ನೇಲ್ವೇರತ್ತ ಲೈವ್ ನೇಲ್ವೇರತ್ತ ಪೊನ್ನುಲು ಮಾತ್ರ ಶಾಲೆ ಕಟ್ಟೋದು ಅಂಚಿನಕ್ಕಲ್ಲ ಲೈವ್ ಪೋಪೇರಿ ಹಾಕಲು ಅಂದು ಯಾನಿ ಆ್ಯಪಲ್ಲ ಉಳ್ಳೆ ಅಕ್ಕ ಓಕೆ ಇಂಚಿನ ಪುತ್ತೂರು ಮಾತ ಬರೋಡು ಬರ್ಜೇರಿಯಾ ಅವು ದಾದ ಗೊತ್ತುಂಡ ಅಕ್ಲಿಗೆ ಗೊಂಜುಂಡತ ಓಲ ಪೋಡಿಗೆ ಆಪುಂಡ ದಾದನ ನನ್ನ ಒಲ್ಲ ಎಂಕುಲು ಕಾಸ್ಕೇನುವ ಅಂಚ ಮಾತ ಪಂಡದು ಹಾಂ ಯಾವುದರಲ್ಲಿ ಇಲ್ಲ ಇಲ್ಲ ಇಜಿನತುಲ್ಲ ಕೇಶವನೇ ಅನ್ನವನ್ನೇ ಮಿಸ್ ಮನ್ಪುಜೇರು ಗೊತ್ತಾನ ಇನಿ ವಾಟ್ಸಪ್ಲ ಮೆಸೇಜ್ ಇಪ್ಪಂದು ಇನಿ ವಾಟ್ಸಪ್ಲ ಮೆಸೇಜ್ ಇಪ್ಪುಜಿ ಹೆಲ್ತ್ ಕೇರ್ ದಾದನ ಸುರತ್ ಓಲ್ಪದೆ ಓಲ್ದೆ ಹೆಚ್ಚು ಬಕ ನಮ್ಮ ಲೈವ್ಡ್ ಬತ್ತಿನ ಕಲತ ಅವು ಏತು ಪಂಡಲ ಆತಿದ್ದ ಕಲ ಮನಸ್ಸು ಕ್ಲೀನ್ ಇತ್ತನುಂಡತ ಅಕಲು ಉಪ್ಪಿರ್ ಲಾಸ್ಟ್ ಮುಟ್ಟು ಉಳ್ಳೆ ಬಂಡದು ಮನಸ್ಸು ಅಕಲ ಕ್ಲೀನ್ ಇಜ್ಜಿಲ್ಲ ಐಕ್ಲು ಬರ್ಪುಜ ಗೊತ್ತಾಂಡ ನೇಲರ ತಿಕ್ಕಡ ಮಾತ್ರ ಬರ್ಪೀರ ಅರ್ಥ ಮನ್ಪು ಒಂಚು ಪ್ರವೀಣ ವನಿತಾ ನೇಲರ ತಿಕ್ಕನ ಉಂಡತ ಪೊನ್ನುಲು ಸೋಗಲೆ ಪಾತ್ಯರ್ನ ಮಾತ್ರ ಅಕಲು ಸೇಲೆಗಟ್ಟನ ಬರ್ಪೀರು ಬಕ ಪನ್ಪೇರಿ ಯಾನ್ ಅಂಚಿಜ್ಜಿ ಯಾನ್ ಇಂಚೆಜ್ಜಿ ಯಾನ್ ಸರಿ ಇಲ್ಲ ಯಾನ್ ಅಂಚ ಮಂತಿನ ಅಕ್ಲಿಗೆ ಐಡಿ ಚೇಂಜ್ ಮಂತೊಂದು ಪೋದು ನೆರ್ಪೆ ಅವು ಪೂರ ಬೋಡ ಎಕ್ಕಡು ಕೇಶವನ್ನ ಭವ್ಯನ ಲೈವ್ಡ್ ಅಂದು ಇತ್ತೀರು ಭವ್ಯನ ಇಟ್ಟಿತ್ತು ಯಾನ್ ಮಧ್ಯಾಹ್ನ ಪೋದಿತ್ತಾರೆ ಮೆಸೇಜ್ ಬರ್ದೆ ಅಲ್ಲಿ ಕೇಶವನ್ನ ಅಂಚೆ ಪನ್ನಗುಂಡತ ಈಗ ಅಂಜು ಬೊಕ್ಕ ಬೈಜ್ಜೇರು
ಯಾನ್ ತೂತೆ ಕೇಶವಣ್ಣನ ಇತ್ತ ಹರಿನಿನ ಲೈವ್ ಉಡುಲ್ಲೇರು ಕೇಶನೆ ಅಂಚ ಮನ್ಪೆರ ಬೆಲ್ಲಿ ಗೊತ್ತಂಡ ನಮಕೊಂಜಿ ಒಗ್ಗಟ್ಟು ಬಂಡಿ ಬಕೊಂಡತ್ತ ಲಾಸ್ಟ್ ಮುಟ್ಟ ಒಗ್ಗಟ್ಟು ಅದು ಅವು ಬುಡ್ದು ಮೂಜಿನ ಜನಕ್ಕೋಸ್ಕರ ಯಾಂಬ ಕಂಚಿನ ಬೊಕ ಯಾನ್ ಹೈಡೆ ಮನ್ಪೇವ ಇಂಕ ಅಂಚಿನ ಮತ್ತು ಬುರ್ಚಿ ಇಂಕ ನಾಟಕ ಗೊಬ್ಬುನಕುಲು ಇಷ್ಟ ಆಪುಜಿ ಅಪ್ಪ ನಮಕ್ ದಾಲ ಕೊರ್ಪಿನ ಬುಡ್ಚಿ ಒಂಜಿ ರಡ್ಡು ಎಡ್ಡದ ಪಾತೆರ ಹುಷಾರಲೆ ಹುಷಾರ ಹುಷಾರಲ್ಲೇರು ದೇವರ ಮನ್ಪಡ ಎಂಕುಲ್ಲ ದೇವರ ಬೇಡುವ ಹುಷಾರಾವಡು ಬಂದದ್ದು ಅವೊಂಜಿ ಪಾತೆರ ಇತ್ತು ನಾವ್ಯ ಮೊಕಲ ಕಾಸ್ಗೆ ಏನೇರು ಪಂಡದಕ್ಕಲು ಏರ್ಲ ಬೈಜೇರು ಈ ಬೂರ್ತ ಆಲೋಚನೆ ಮನ್ಪು ನಮ್ಮಕ್ಕಳು ಬಂದ ನಮಕ್ ಖಾಲಿ ಸೋಗಲ ಪಾತೆರ ಮಾತ್ರ ಗೊತ್ತಾನತ ಖಾಲಿ ಸೋಗಲ ಪಾತೆರ ಮಾತ್ರ ಬಕ ಏರ್ಲೆಜ್ಜೇರು ನಮ್ಮ ಯಾನ್ ಐಕತೆ ಏರೇನು ಮನ್ಪುಜಿ ಅಕ್ಕ ನಾನು ಬರೋದು ಆಸ್ಪತ್ರೆಗೆ ನಿಮ್ಮ ಅಮ್ಮನನ್ನು ಕಾಯೋಕೆ ನೀವು ಎಲ್ಲಿದ್ದೀರ ಬರಲಿಕ್ಕೆ ನೀವಾದರೆ ಕೇಳಿದ್ರಲ್ವಾ ನಿಮ್ಮದು ಮನಸ್ಸು ಒಳ್ಳೆಯದು ಇಷ್ಟು ದಿನ ನಾವು ಯಾರನ್ನು ಒಳ್ಳೆ ಅಂತ ಎನಿಸಿದ್ದೇವೆ ಅವರು ಇವಾಗ ನಮಗೆ ಗೊತ್ತಾಯಿತು ಯಾರು ನಾವು ಕೆಟ್ಟವರೆಂದು ನಿಮಗೆಲ್ಲ ಒಂಥರ ಇನ್ಸಲ್ಟೇ ಮಾತಾಡ್ತಾರೆ ಅವರು ನಿಜ ಅವರು ಒಳ್ಳೆಯವರು ಗೊತ್ತಾಯ್ತು ನಾವು ಇನ್ನು ಮುಂದೆ ಈಗ ಇವತ್ತಿನ ಇದರಲ್ಲೇ ನೋಡಬೇಕು ಯಾರು ಇರ್ತಾರೆ ಯಾರು ಹೋಗಿದ್ದಾರೆ ಅಂತ ನೋಡೋದಕ್ಕಿಂತ ಮುಂಚೆ ಈ ಯಾರು ನಮ್ಮ ಸಹಾಯಕ್ಕೆ ಬರ್ತಾರೆ ಅವೇ ನಮ್ಮವರು ಲಾಲ ಹಾಕುದು ಹತ್ತು ಗಂಟೆ ತಗೊಂಡಿರೋದು ಬರ್ಬೇ ಬೇಲೆ ಎನ್ನ ಕೋಂಡ ಆತೆ ಪೋಂಡ್ಯ ಬುರ್ಚಿಯ ಪ್ರವೀಣ ಬೇಲ ಮುಖ್ಯ ನಮ್ಮ ಫ್ಯಾನ್ ತೆಕ್ಕದಿನ ಅಲ್ತಾ ಸೆಕೆ ಪುನಃ ಯಾನ್ ದಾನ ಸೆಕೆ ಪುಂದು ಪುನದ ನಿಜ ಏರಿಜ್ಜೆ ಅಚ್ಚು ತುಲ ಪ್ರವೀಣ ಅಚ್ಚು ವನಿತಾ ಮೂಲ ಪ್ರೀತಿಯಲ್ಲಿ ಮೋಸ ಕೈಲು ತುಲ ಆಕಲ್ಲ ಮನಸ್ಸು ತುಲ ಯಾನ್ ಬರ್ಪುನ ಆಸದ್ರಿ ಅಮ್ಮನ ತುಯ್ಯಾರ ಅವು ಗ್ರೇಟ್ ಬೊಕ ಬಾಯಿಡ್ ಪೊಕ್ಕಡೆ ಪಾತಿರ್ವಿರತ್ತ ಯಾನುಲ್ಲ ಯಾನ್ ಅಂಚ ಯಾನ್ ಅಕ್ಲೆ ಬುಡ್ಪುಜಿ ಮೊಕ್ಲೆ ಬುಡ್ಪುಜಿ ಎನ್ನ ಅಕ್ಕ ಎನ್ನ ಕೊಕ್ಕ ಎನ್ನ ಫ್ಯಾಮಿಲಿ ಎನ್ನ ಓಲಿರಿ ಆ ಫ್ಯಾಮಿಲಿದ ಕುಲಿತ್ತೆ ಪ್ರವೀಣ ವನಿತಾ ಓಲಿರಿ ಇತ್ತೆ ಫ್ಯಾಮಿಲಿ ಜೈದೆ ಜೊತ್ತೊಂದು ನಿದ್ರೆ ಬರ್ಪುಜಿ ಓಡೆ ನಿದ್ರೆ ಬರ್ಪಿನಿ ಅಗ್ಗಲೆಗ್ ಪೊನ್ನುಲು ನೇನೆ ಪಾತೆರೋಡು ಬೋಡು ಅಂದು ನಿಜ ನನಗೆ ಎಷ್ಟೇ ಕೆಲಸ ಇರಲಿ ನಮ್ಮನ್ನೇ ಎಲ್ಲರಿಗೂ ನಾನೇ ಕಾಯುವುದು ಆಸ್ಪತ್ರೆಯಲ್ಲಿ ಅಕ್ಕ ಆಸ್ಪತ್ರೆಯಲ್ಲಿ ಯಾವ ಊರು ನಮ್ಮದು ಮಂಗಳೂರು ನಿಮ್ಮ ಹೆಸರು ನನಗೆ ಗೊತ್ತಿಲ್ಲ ಎಂಥ ಹೆಸರು ಅಂತ ಗೊತ್ತಿಲ್ಲ ಹೇಗೆ ಅಂತ ಕರೆಯುವುದು ನಾವು ನಿಮ್ಮನ್ನು ಹೇಳಿ ಅವೇ ಜಿಂಡಲ್ಲ ಆತು ಪಾತೆರ್ರೆ ಬತ್ತೆರ ಅಂದು ಬಚ್ಚು ತುಲ ಜನ ಈ ಲೈವ್ಗೂ ತುಲ ನೀವು ಓಂಡು ಜನ ಎನ್ನ ಏಳು ಲೈಕ್ ಇಜಿನ 15-14 ಮಾತೆರ್ಲ ಬರ್ಪುನ ಹಾಕಲು ಈ ಟೈಮುಡು ಇಂಚ ಮಂತೆರತ್ತ ಯಾನ ನಂಬುಜಿ ಏರೇನ ಸತ್ಯ ಮನ್ಪೆ ಅವು ಪೂರ ಸುಳ್ಳು ಪನ್ಪಿನ ಅಂದು ವನಿತ ಅಕ್ಲಿಗೆ ಸೇಲೆ ಪಾತೆರಡು ನೇನೆ ಪಾತೆರಡು ಗೊತ್ತಣ್ಣ ಅಂಚಿನ ಅಕ್ಲಿ ಮಾತ್ರ ಈಗ ಸಿಕ್ಕಪ್ಪ ಸೆಕೆ ಪುಣೆಂಕ್ ಚೋಜ್ಜಿ ಲೈಕ್ ಕೊರಿಯರ ಅಂದು ನಾನು ಅನ್ನುಲ್ಲ ಬತ್ತೆಂದೆಲ್ಲ ಪಾತೆರ ಬಲ್ಲೆ ಓಕೆ ಅಂದ್ಯ ಇನಿ ಬರ್ಪುಜಿರಿ ಎಲ್ಲ ಮೀನು ಬತ್ತೆಡ ಪಾತೆರ ಇರ್ತದೆ ದಾನೆ ಅಕ್ಕ ಪಾಪ ನೋಡು ಎಂಚೆತ್ತು ನಾನು ನಿಕ್ಲೇದಾನೆ ದಾಯಿಗೆ ನಾಟಕ ತಲಕ ಮನ್ಪುನು ಈ ಪಂತತ ಪ್ರಯಾಣ ಐಕ್ಯ ಯಾ ಪಂಡೆ ಬೊರ್ಚಿತ್ತಿನ ಕಡ ಮತ್ತು ಪಾತೆರ್ದ ಅವು ಪೂರ ಮನ್ಪುನ ವಿಷಯ ಐಕುಲು ಮತ್ತು ಹೆಲ್ಪ್ ಕಾಪುನ ಅತ್ತಿಯ ಯಾನು ಬರ್ತ್ಡೇ ಫಂಕ್ಷನ್ ಇಲ್ಲ ಇತ್ತೆ ಒನಸಿ ಮಲ್ತೊಂದುಲ್ಲ ಎಂಕ್ ದಾಲ ಪಾತ್ರ ಇಜ್ಜಿ ಶೋಭ ನಿಕ್ಕತ್ಯ ಕೇಶವನ್ನೇ ಅನ್ನನ್ನೇ ಮತ್ತು ಏರ್ಲ ಇರ್ತಿಲ್ಲ ಲೈಕ್ ನಮ್ಮ ಲೈವ್ ಹೊಡಿತು ಇಜಿನ ಕೋಡೆ ಪೂರ ಯಾನುಲ್ಲ ಅಮ್ಮನ ಎಡ್ಡೆ ತುಲೆ ಅಂಚ ತುಲೆ ಬಂದು ಮಾತ ಪಾತೆರ್ದೇರಿ ಇನ್ನು ಏರುಲ್ಲ ಇರ್ತಿಲ್ಲ ನಾನು 6 ಲೈಕ್ ಕೊಡ್ತೀನಿ ನನ್ನ ಹೆಸರು ಗೊತ್ತಿಲ್ಲ ಎಂತ ನಿಮ್ಮದು ಹೆಸರು ಗೊತ್ತಿಲ್ಲ ಆದರೆ ನಾವು ನಿಮ್ಮನ್ನು ಹೇಗೆ ಕರೆಯೋದು ಹೇಳಿ ಹೇಗೆ ಕರೀಲಿ ನಾನು ನಿಮ್ಮನ್ನು ಈತ್ತು ಪೊರ್ತುಗು ಕೋಡೆ ಮುಟ್ಟ ಮಾತೆರ್ಲಿತ್ತೇರು
ದಿಟ್ಟಿತುಲ ಅಕ್ಕಲಿಗೆ ಈ ಬೋಡ್ತರೈತೆ ನಾನು ಏನು ಸೇಲೆ ಪಾತಿರ್ದು ಅಕ್ಕಳ ಪುರ ನೇನೆ ಪಾತಿರ್ಡ ಬೊಕ್ಕ ನಿಕ್ಕೊಂಡು ಏತು ಜನ ಬೋಡು ನಮ್ಮ ನೆರ್ಪಿನ ತಲ ಇವಡು ಅವಕ್ಲಿಗೆ ಆಪುಜಿ ಗೊತ್ತಾನ ಲೈಕ್ ನನ ಬರ್ತದ ಅಂಚ ಇಂಚ ಪಣ್ಣ ಡೈಲಾಗ್ ಗುಂಡ ಏರ್ಲೆಗೆ ಎನ್ಪೆರ ಅಕ್ಕ ಪನೊಂದೆ ಪಿರತ್ತೆ ನಮ್ಮ ಅದಕ್ಕೆ ಹೂ ಪಂಡದ ಮನ್ಪಂದೆ ಕುಲ್ಲೋಡವ ಏರೆಗ್ಲ ಏರ್ಲು ಬಂದ್ರಜ್ಜಿ ಹಾಗೆ ಎನ್ಪೆರಗೆ ಬಲ್ಲಿ ಏರ್ಲ ಯಾನಂಚು ಡಾಕ್ಟ್ರ್ ಬರ್ತಾರೆ ಏನು ಇದು ದಾರ ಪ್ರಾಬ್ಲಮ್ ಉಂಡೆ ದಾಲ ಪ್ರಾಬ್ಲಮ್ ಸ್ಕ್ಯಾನ್ ಉಂಟುಯ ಸ್ಕ್ಯಾನ್ ಒಂದು ಗೆಟ್ ಕನ್ಫರ್ಮ್ ಎಂಕ ಎಕ್ಸಾಕ್ಟ್ ಈತ್ ಕೊಡ್ತು ಸೊ ನಾವು ಎತ್ತೆ ಒಂದು ಕುಲ ಒಂದು ಫ್ಲೂ ಕಟ್ ಕ್ಯಾಪ್ಸಿನ್ ಉಂಟು ಫ್ಲೂ ಕಟ್ ಕ್ಯಾಪ್ಸಿನ್ ಫ್ಲೂ ಕಟ್ ಒಂದು ತಿಂದೆ ಗಂಗಿಲ್ಲ ಒಂದು ನಮ್ಮ ಮುಂಚೆ ಗೊತ್ತು ಬಸ್ ಈತಿ ಪಾರ್ಟ್ ಉಂಟು ಕಿಂಗ್ ನೀರು ಅವರು ಫಸ್ಟ್ ಇಂಜೆಕ್ಷನ್ ಕೊಡ್ತಾರೆ ಅದು ಮಾಡಿದ್ದು ಇಂಜೆಕ್ಷನ್ ಕೊಡ್ತಾರೆ ಚೂರು ಬೇಡ ಹಾಕುಂಟು ಕಿಂಗ್ ನೀರು ಮಾಡಿದ್ರೆ ಚೂರು ಆಯ್ತು ಒಳಗೆ ಮಸಾಲೆ ಆ ಮಸಾಲೆ ಎಷ್ಟು ಕಡೆ ಅದು ಕನ್ಫರ್ಮ್ ಇತ್ತು ಕಾಳು ಗೆಡ್ಡೆ ಇರ್ತಾನೆ ಅತೀತ ಕ್ಯಾನ್ಸರ್ ಅಂತೆಲ್ಲ ಗೆಡ್ಡೆ ನಮಗೆ ಗೊತ್ತಾಗುತ್ತೆ ಕನ್ಫರ್ಮ್ ಮಾಡಿದ್ರೆ ಅದು ಕಷ್ಟ ಸ್ಕ್ಯಾನ್ ಡೆಪ್ತ್ ಇರ್ತದೆ ಫಸ್ಟ್ ರಿಪೋರ್ಟ್ ಬರೋದು ನಾಳೆ ಬಿಡಿಸೋದು ನೆಕ್ಸ್ಟ್ ಯಾಪ ಬರೋಣ ಫುಡ್ ಬರೋದು ಇಲ್ಲ ತಾನೆ ಸುರತ್ಕಲ್ ಹಾಂ ನೆಕ್ಸ್ಟ್ ಸ್ಕ್ಯಾನ್ ಎಲ್ಲದ ಅದು ಕಡೆ ರಿಪೋರ್ಟ್ ಬಂದಾಗ ಕಾಪಾಡ್ತಾರೆ ಅವಾಗ ರಿಪೋರ್ಟ್ ಬಂದಾಗ ಎಂಟು ಬರ್ತದೆ ಅಡ್ಮಿಟ್ ಅದು ಬಕ್ಕ ಅವೇನು ಬೇಕು ನಾನು ಹೌದದ ಒಂದು ನೀರು ಅಂತೆಲ್ಲ ಬಂದಿರ್ತಲ್ಲ ಪಂಡ ಕಟ್ ಮಾಡ್ಕೊಳ್ಳೋ ಪೂರ ಓಪನ್ ಮಾಡ್ತೀವಿ ಆತೆ ಆ ಭಾಗದಲ್ಲಿ ಒಂದು ಎಣ್ಣೆ ಫಸ್ಟ್ ಕ್ಯಾನ್ಸರ್ ಆಗಿ ಈ ಎಕ್ಸ್ಟ್ರಾ ಮೆಟ್ಟದ ಅಡಿತ ಶುರುಗೆ ಸ್ವಲ್ಪ ಕ್ಲೋಸ್ ಆಗುತ್ತೆ ಆತೆ ಎರಡು ಪಂತಾರೆ ಒಂದು ಅಮ್ಮ ಕನ್ಫರ್ಮ್ ಬಂದ ಕ್ಯಾನ್ಸರ್ ಇದು ಕ್ಯಾನ್ಸರ್ ಬಂದು ಅಮ್ಮ ಮನಸ್ಸಲ್ಲಿ ಇರ್ತೇನೆ ಬಂದ ಅವು ಮಾತ್ರ ತಿಲ್ಲದ ಕೇಳಿದ ಆತಂದು ಇದ್ದೀರವನೇ ಅಂಚ ಪನ್ನು ಒಂದಿತ್ತೀರ ಅವು ದುಡ್ಡಿತ್ತು ನರಗಲೆಜ್ಜಿ ಬಂಡ ಮನಸ್ಸಲ್ಲಿ ಏನಿದೆ ಬೊಕ್ಕ ಇಂಕುಲ್ಲ ಪನಂದಿಲ್ಲ ಆತು ಗೊತ್ತಿದ್ದ ಜೊತೆ ಇರ್ತದೆ ಆದ ಬಂಡದ ಅವೆಲ್ಲದ ತೂದ ಆಯ್ಬೇಕ ನಮ್ಮ ಇಲ್ಲ ಕಡಪುರಿ ಇದೆ ಬೊಕ್ಕ ನಮ್ಮ ಅದ್ರ ಬೊಕ್ಕ ನಮ್ಮ ತೂದು ಬೊಕ್ಕ ಲೆಪ್ಪು ಲೆಪ್ಪು ಟಿಪೋಟ್ ಬಾರಿನಾಗ ಹಾಕೋದೊಂದು ಮಾಡ್ತೀವಿ ಸರಿ ತಿಂದ ಇಜ್ಜಿನ ನಾವು ಹತ್ತು ನಾನು ಐದು ಪೊನ್ನು ಹಾಂ ಅಂದಂದು ಪುನಃ ಪೂರ ಹೋಗ್ತದೆ ಅಂಚನೆ ಉಂಟು ಸರಿ ಅವೇ ಎಲ್ಲ ಆಯ್ತು ಒಂದು ಎತ್ತದು ಕಡುಪುರಿಗೆ ಅದು ತಕ್ಕ 4 ದಿನ ಬುರ್ದ ಅದಕ್ಕ ಒಂದು ಅನ್ಪೇರಿಗೆ ಹಾಯ್ ಮಾತಾ ಲೈವ್ ಇಪ್ಪೇರು ಅಮ್ಮ ಇಂಚ ಉಳ್ಳೇರು ಹಿಂದೆ ಅಮ್ಮ ಉಳ್ಳೇರಿ ಬೆಳೆದು ಡಾಕ್ಟರ್ ಪಾತಿರೊಂದಿತ್ತೆ ತುಯ್ಯಾರಾ ಇದು ಏನೆಲ್ಲ ತೂರ್ಚಿ ಸಪೋರ್ಟ್ ಮಲ್ಪೋಚಪ್ಪ ಖಾಲಿ ಸಪೋರ್ಟ್ ಮೆಸೇಜ್ ಪಾದೇಗು ಇಜ್ಜಿಯ ಮನ ಯಾನು ಏರ್ನ ನಿಕ್ಕಲ ಪೋಪುಜಿ ಯಾರಿನ್ ಶೋಭಾ ಉಲ್ಲೆ ತುಯ್ಯರ ಅವು ಪಂಡ ಇನ್ನು ಕೇಶವನ್ನೇ ಮತ್ತೆ ಬೈಜೀರ ಹರಿಣಿ ಹೊಲ ಕಲ್ಲದಲ್ಲ ಎಂಕುದಲ್ಲ ಗಂಟಕೇನು ಪಂಡದ ದಾದನ ಮಲ್ಲೆಜ್ಜಿ ಎಂಕುಲ ಐಕ್ಪುರ ಯಾನ್ ಐಕ್ಪುರ ಮನ್ಪುಲ್ನ ಇಜ್ಜಿ ಎಂಕ ದೇವೇರುಳ್ಳೇರಿ ಏರಿಜ್ಜಿನಲ್ಲ ಮಲ್ಲೆಜ್ಜಿ ಮಲ್ಲ ಆಟ ಬಿಟ್ಪೇರತ ಯಾನ್ ಅಕ್ಲಿನ ಇಂಜೆಜ್ಜಿಗ್ಲಲ್ಲ ನಂಬುಜ್ಜಿ ಪೂರ ಪೊಕ್ಕಡೆ ಶೋಭಾ ಬಾರಿ ಪಾತ್ರೆಯಿಂದ ಏರಿಗ್ಲ ಕೇರ ಆಂಜಲ ಇನಿ ಓರಿಲ ಉಲ್ಲೆರ ತೂಲಗೆ ಅಂದು ಈತ್ ಐದು ಚೇಂಜ್ ಮಲ್ಪೇರೆಲ್ಲ ಹಾಪುಂಡು ಅಂದಂದು
ಅಮ್ಮನ ಕೊಂಡು ಗೊತ್ತಿಲ್ಲ. ಓಕೆ ಓಕೆ ಹರಿ, ಥ್ಯಾಂಕ್ ಯು. 1,000 ಇದ್ದರೆ ಕೊಡಿ, ನನಗೆ ಒಂದು 10,000 ಇದ್ದರೆ ಕೊಡಿ, ನಾನು 1,000 ಕೊಡ್ತೇನೆ. ഈയപ്പാടില്ല മുത്തുണ്ട ಅಂದು ಎಂದಕ್ಕೆ ನೆನೆಸ್ತಾರೆ ಕೊಡಲಿ ಒಂದು ಬಿ ಪಿ ಉಂಡು, ಶುಗರ್ ಇಜ್ಜಿ. ಬಿ ಪಿ ಸುಮಾರು ಸಮಯ ಉಂಡು, ಅದು 5 ವರ್ಷ ಬಿ ಪಿ ಎತ್ತದು ಓ ಅಂದು ഉണ്ടാകെ ಅವು ಏರು 1,000 ಏರೆ ಗೊತ್ತಿ 1,000 ಕೊರಲೇ ಎಲ್ಲ ಬೆಲ್ಲದ ಕೊಡ್ತೇನೆ. ಹಾಂ ಹಾಂ ಅಂಚದೇತದು ಅಂತಾರೆ. ಅವು ಏರೆ ಅವು ಸಚ್ಚು ಸಚ್ಚು ಹಾಂ ಆತೆ ಅರೆ ನೀವು ನಮಕ್ ನಮ್ಮ ಏರು ನಮಕ್ ನಮ್ಮ ಇಜ್ಜೆಯ ನಮಕ್ ದೀವಿರಿಪುನತೆ ಅರಿನಿ ದೇಪಮುಟ್ಟ ಉಳ್ಳರ ಹಾಸ್ಪಿಟಲ್ ಗೊತ್ತಿಜ್ಜಿ ಅಚ್ಚು ಇತ್ತ ಪಂಡೇರು ಅವು ತೂದು ಏನು ಒಂದು ಮನ್ಪ ತೂಪೆದಾದ ಪಂಡದು ಆಯ್ತಾ ರಿಪೋರ್ಟ್ ಬಂದಾಗ 4 ದಿನ ಆಪುಲಿಗೆ 4 ದಿನ ಮುಟ್ಟ ಎಂಕುಲು ಫುಲ್ ಆಯ್ತು ರಿಪೋರ್ಟ್ ಬತ್ತಿ ಪಕ್ಕದಿಲ್ಲ ಲೆಪ್ಪು ಎಂಕುಲು ಅಂಚ ಪಂಡಿದ್ದೆ. ಹಾಯ್ ದಿವ್ಯಾ, ಹಾಯ್ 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 ದಿವ್ಯಾ, ಲೈಕ್ ಕೊರ್ದೆ ಕನ್ಫರ್ಮ್ ಇಜ್ಜಿಗೆನ್ನ ಕನ್ಫರ್ಮ್ ಅವಿಗೆ ಆಂಡ ಅವು ರಿಪೋರ್ಟ್ ಅವು ದಾದು ಗೊತ್ತುನಾ ಅವು ಇಂಜೆಕ್ಷನ್ ಅಮ್ಮಗೆಲ್ಲ ಅಡೆಗೆ ಬೇನಾಗ ಇಂಜೆಕ್ಷನ್ ಕೊಡ್ತೇರು ಕೊಡ್ತು ಅವು ನೆತ್ತಿರೈತದ ಇರ್ತದೆ ಅವೇನು ರಿಪೋರ್ಟ್ ಕಡಪುರೇರು ಅಲ್ತಿರ್ಬೇಕ 4 ದಿನ ಆಪುಂಡೆ ಬನ್ನದ ಐಕೆ 3 ಪಕ್ಕ 4 ದಿನ ಮುಟ್ಟ 3 ಪುಲ್ಲುಂಡ ಕಾಸು ಖರ್ಚು ಆಪುಂಡತ ಐಕಿರೇನು ಎಂಕುಲು ತೂದು ಕಡಪುರುವ ಬಕ್ಕ ಎಂಕುಲು ಲೆಪ್ಪ ರಿಪೋರ್ಟ್ ಬತ್ತಿ ಬಕ್ಕ ಅಪ್ಪಗ ಬಲ್ಲೆ ದೆಪ್ಪಾಗ ಬಂಡೇರು ಭಾನುವಾರ ಜೇತಿ ತೋಂದು ಮನಸ್ಸಾಂಡು ವನಸಾಂಡು ಬಕ್ಕ ಕೂಡ ಪೋದು ಅವರ ಬಲ್ಪನೆ ಫುಲ್ ಶೋಭ ರಿಚಾರ್ಜ್ 5 ಕೆಜಿ ಮಂತದ್ದು ಬರ್ತೇನೆ. ದಾದ 5 ಚೇಂಜ್ ಮಂತ್ ಬರ್ಪೇನೆ ಅಕ್ಕಲು ಅಕ್ಲಿಗೆ ಅವೇ ಅಂಡು ನಮ್ಮನ ಕೈ ನಮ್ಮ ಮಂಡೆಗೆ ಏರ್ಲೇಜ್ ಅಂದು ಹರಿನಿ ನೂದು ಸತ್ಯ ನಮ್ಮ ಕೈ ನಮ್ಮ ಮಂಡೆಗೆ ನಮಕ್ ಅಕ್ಲುಲಿರು ಮೊಕ್ಕುಲಿರು ಪಂಡ ಇನಿ ತುಲೆ ಯಾಪಲ್ಲ ನಮ್ಮ ಕೇಶವನ್ನೇ ಬರ್ಪೇರು ಗೊತ್ತಾಂಡೆ ಹಾಂ ಯಾಪಲ್ಲ ಬರ್ಪೇರು ಲೈವ್ ಇನಿ ಕೇಶವನ್ನ ಹೆಜ್ಜೇರಿ ಅನ್ನ ಹೆಜ್ಜೇರಿ ಏರ್ಲೆ ಹೆಜ್ಜೆ ಗೊತ್ತಾಂಡೆ ನೆಟ್ಟೆ ಗೊತ್ತಾಪುಂಡು ಏರು ನಮ್ಮ ಮಕ್ಕಳು ಏರು ಪಿದೇದಕ್ಕಳು ಪಂಡು ಗೊತ್ತಾಂಡೆ
ಪೂರ ಪುಲಾಟಿ ಅಕಲ್ ಪೂರತೆ ಸತ್ಯ ಬರ್ಪೆ ಯಾನು ಏರೆಲ್ಲ ನಂಬುಜಿ ಅಂತ ಗೊತ್ತಾಗುತ್ತೆ ಬೊಕ ಯಾನು ಏರೆಲ್ಲ ನಂಬುದು ಯಾನು ಯೂಟ್ಯೂಬ್ ಮಂತದಿ ನತ್ತು ಏರು ಬರ್ಪೇರ ಎಂಕಿ ಇಂಕ ಮಾನಿಟೈಸೇಷನ್ ಆಜಿನೆಲ್ಲ ಬೇಜಾರಿಜ್ಜಿ ಅಂಡ ಯೂಟ್ಯೂಬ್ ಉಪ್ಪು ಅಂಚಿ ಅಪ್ಪ ಪುನಪ್ಪಗ ಡಾಕ್ಟ್ರು ಎಲ್ಲ ಕಾಂಡೆ ಬರ್ಪೆರಿಗೆಯ ಅಕ್ಕ ನನ್ನ ಮೆಸೇಜ್ ಬಿಟ್ಟು ಹೋದ್ರಾ ಎಲ್ಲಿ ನಾನು ಆಗ ಡಾಕ್ಟ್ರು ಅವರು ಯಾರ ಬಂದ್ರು ನಂದು ಅದು ಪೇಪರ್ ತಗೊಂಡ್ರು ಅಮ್ಮಂದು ರಿಸಿಪ್ಟ್ ಇತ್ತು ತಗೊಂಡ್ರು ಹಾಗೆ ನಾನು ಅವ್ರಿಗೆ ಕೊಡಲಿಕ್ಕೆ ಹೋದೆ ಅಲ್ಲ ಆಗ ಹೋಯ್ತಾ ಏನ ಮಿಕ್ಸ್ ಆಯಿತಾ ಸೈಬರ್ ಮಲ್ಪೇರಿಗೆ ಹೆಲ್ತ್ ಕಾರ್ಡ್ ಬೊಕ್ಕ ಮಾರ್ಕೆಟ್ದ ಉಲೈಡ್ ಏರ ಮಲ್ಪೇರಿಗೆ ಅಂದ ತೂಪೆಯ ನಾವ ಇರಿ ಪ್ರೀತಿ ನಾನು ಸ್ವಲ್ಪ ನಿಮ್ಮದು ಮೆಸೇಜ್ ಓದ್ತೇನೆ. ಬಿಡಲಿಲ್ಲ ನೀವು ಹಾಸ್ಪಿಟಲಲ್ಲಿ ಇದ್ದೀರಾ ಕೇಳಿ ಬೇಜಾರಾಯಿತು. ಚೌಕಿದಾರ್ ಸುಬೇದಾರ್ ಹೌದು ಹಾಸ್ಪಿಟಲ್ ಇದ್ದೇನೆ. ಒಂದು ಲೈಕ್ ಕೊಡಿ ಆಯಿತಾ. ಎಲ್ಲೇ ಎಣ್ಣೆ ಕೇಂದು ಪನ್ಪೇರ್ಡ ಕೇನು ಏರು ಅಶ್ವಿನಿಯಾ ಅವಳು ಮನ್ಪುನಾಳು ಅಚ್ಚು ಅಶ್ವಿನಿ ಅಂದು ಮಾಗಿಡ್ದಿಲ್ಲ ಲೈವ್ಗೆ ಬರ್ತದು ಒಂದು ಸಪೋರ್ಟ್ ಮಲ್ಪೊಲಿ ಅತಿ ಏಪಲ ಬರ್ಪೇರ ಎನ್ನದು ದುಂಬು ಎತ್ತಿನ ಪುರ ಅಂದು ಎಂಕ ಅವೇ ಬೇಜಾರು ಇಜಿನ ಕೇಶವನೇ ಏಪಲ ಬರ್ಪೇರು ಗೊತ್ತ ಇನಿ ತುಲೆಗೆ ಒಂಜೇ ಸಪೋರ್ಟ್ ಮೆಸೇಜ್ ದಾಲೆಜ್ಜಿ ಕೇಶವನ್ನ ಬ್ಯುಸಿ ಉಳ್ಳೇರ ಎಂಚಿನೇ ಈತ್ನೆಟ ಬ್ಯುಸಿ ಇಜ್ಜಂದಿನ ಇನಿಯೇನ ಬ್ಯುಸಿ ಆಯ್ನಾರು ಹಾಂ ಯಾನ್ ನಂಬುಜಿ ಯಾವ ಹಾಸ್ಪಿಟಲ್ ಅಕ್ಕ ನಾವು ಮಂಗಳೂರಲ್ಲಿ ಹಾಸ್ಪಿಟಲಲ್ಲಿ ಆದುಪ್ಪು ಅಮ್ಮಡ ಪಂಡೆ ಅರೆಗ್ ಕರೆಕ್ಟ್ ನೆನಪಿಚ್ಚಿ ಅಂದ ಅಶ್ವಿನಿ ಆದುಪ್ಪುಡು ನಾವು ಮಂಗಳೂರಲ್ಲಿ ಹಾಸ್ಪಿಟಲಲ್ಲಿ ಎಂಚಿನಿ ಏತ್ ಬ್ಯುಸಿ ಇತ್ತನಲ್ಲ ಒಂಜಿ ಸರ್ತಿ ಅಂಡ ಕೇಶವನೇ ಬರ್ತದು ಎಂಚೊಲ್ಲರು ಎಂಚೊಲ್ಲರು ಪ್ರವೀಣ್ ಅಕ್ಕ ಕೊಕ್ಕ ಬಂದು ಪೋಪೇರು ಇನಿ ಏರು ಎಂಚೊಲ್ಲೇರು ಎಂಚಿಜ್ಜೆ ಬಂಡದು ಯಾರನ್ನ ಸುದ್ದಿ ಹೆಚ್ಚಿ ಅವು ಕುಳ್ಳುಂಡ ಕೂಡ ಬೆಡ್ ಚಾರ್ಜ್ ಆತಮ್ಮ ಮದ್ದು ತೈಕು ರಿಪೋರ್ಟ್ ಬಂದಾಗ ನಾವು ದಿನ ಹಾಕೊಂಡು ಅಚ್ಚು ಎಲ್ಲೇ ಪನ್ಪೆರಿಗೆ ಅವ ದಾದ ಪಂಡದು ಅವು ಆಯ್ತು ದಾದನ ಅದೇತಿಗೆ ರಿಪೋರ್ಟ್ ಕಡುಪುರ್ದು ಆಯ್ಬಕ್ಕಾಣಿಗೆ ಅವು ಅವು ಎಡ್ಡೆ ಓವುಕ್ಕೆ ಸೇರಿದಿನ ದಾದ ಪಂಡದು ತೂಪೇರಿಗೆ ಅವು ದೇತು ರಿಪೋರ್ಟ್ ಬಂದಾಗ ನಾವು ದಿನ ಹಾಪುಣಿಗೆ ದೈಕಾರ್ ಪನ್ಪಿನಿ ಡಾಕ್ಟ್ರು ಅಲ್ಲ ಲೇಡಿ ಕ್ವಶನಲ್ಲಿ ಅಲ್ಲ ನಮ್ಮದು ಇಲ್ಲಿ ಏಜ್ ಹಾಸ್ಪಿಟಲ್ ಏಜ್ ಅಂಚ ಪಂಡೇರು ಒಂದು ಬೊಕ್ಕ ಒಂಜನಿಕ್ಲೆ ಡಿಸ್ಚಾರ್ಜ್ ಮನ್ಪುವ ರಿಪೋರ್ಟ್ ಬತ್ತಿ ಬೊಕ್ಕ ಬನ್ನಾಗ ನಿಕ್ಲೆ ಲೆಪ್ಪುವ ನಾಲ್ಕು ದಿನ ಕುಲ್ಲುಂಡ ನಿಕ್ಲೆ ಖರ್ಚು ಹಾಪುಂಡು ಬಂದು ಆರೆ ಪಂಡೇರು ಆಂಜು ಡಾಕ್ಟ್ರಿಗೆ ಪೆಡ್ಡ ಡಾಕ್ಟ್ರ್ ಗೊತ್ತದಾರು ಆರು ಒಕ್ಕಡೆ ಕುಲ್ಲುನೇರ್ದು ಇಲ್ಲಾಗ ಪೋಲೆ ಏನು ಲೆಪ್ಪುನಾಗ ಬಲೆ ಅವಾಗ ದುಮ್ನನಿ ಬರ್ಪಾರತೆ ಮನ್ನದನೆ ಆಪ್ರೇಷನ್ ದೀಪ 2 ದಿನ ಕುಲ್ದು ಕೂಡ ಪೋಲಿ ಒಕ್ಕಡೆ 1 ಲಕ್ಷ ಎಂಚ ಮನ್ಪುರು ಎಲ್ಲ ಅವು ಕಾಸನ್ನು ತೆತ್ತಿದಿಲ್ಲ ಎಲ್ಲಂಜಿಗೆ ಹಾಪುಂಡು ತೇತಾತ ನನಗೆ ಗೊತ್ತಿಜ್ಜಿ ಮಾತ್ರ ಇಂಕ್ ಎಲ್ಲಂಜಿಗೆ ಹಾಪುಂಡು ಊರಿನ ಕಾಸನ್ನು ಪೂರ ತೆತ್ತಿಪಿನಿ ಕೂಡ ಆಪ್ರೇಷನ್ ಓಡಾತದೆ ಇಂಕ ಅವೇ ಪೋರಿಗೆ ಬೊಕ್ಕ ಡಿಸ್ಚಾರ್ಜ್ ಮಂತೇಳ ಸೀದಾ ಇಲ್ಲ. ನನಗೆ ಪರಿಚಯದವರಿದ್ದಾರೆ, ನಿಮಗೆ ಏನಾದರೂ ಕೂಡ ಸಹಾಯ ಬೇಕಿದ್ದರೆ ಕೇಳಿ. ಯಾರು ಪರಿಚಯದಲ್ಲಿದ್ದಾರೆ? ಚೌಕಿದಾರ್. ನಿಮಗೆ ಯಾರು ಪರಿಚಯ ಇದ್ದಾರೆ? ಆಪರೇಷನ್ ಅಂದಿಗೆ ಮನ್ಪುಡಿಗೆ ಅವತ್ತೆ ಅಕುಲು ಪನ್ಪಿನಿ 90% ಕ್ಯಾನ್ಸರ್ ಗೆಡ್ಡೆವು ಅವು ಗೆಡ್ಡೆ ಅಂಡಲ್ಲ ಐಟು ಕೆಲವು ನಮ್ಮ ಗೆಡ್ಡೆ ಬರ್ಪುಂಡಿಗೆ ಕೆಲವು ಗೆಡ್ಡೆ ಬರ್ಪುಂಡಿಗೆ ಅವು ದೆಪ್ಪೊಡಿಗೆ ನೀರು ಮಲ್ಪನ ಸಾಧ್ಯ ಇದೆ ದಯಪಂಡ ಅವು ಇತ್ತೆ ಮಿತ್ತು ಬರ್ತದುಂಡತ
ನನ್ನ ಮಲ್ಲ ಮಲ್ಲ ಅದು ನಮ್ಮ ತಿಗಲದ ಉಲಾಯಿಡೊಂಜಿ ಚೆಸ್ಟ್ದ ಉಲಾಯಿಡೊಂಜಿ ಎಲ್ಲಿ ಎಲುಂಡಿಗೆ ಆ ಎಲುರ್ದು ನಮಕೊಂಜಿ ಆ ಎಲುಲ ನಮಕ್ ಕೈತ ಕಿತ್ಕುಲ್ದ ಅದು ಬೆರಿತಲ್ಪ ಒಂಜಿ ಎಲು ಅವು ಜಾಯಿಂಟ್ಗೆ ಆ ಜಾಯಿಂಟ್ದು ಐಟು ಸ್ಪ್ರೆಡ್ ಮಿನ್ಯಾಂಡ ಐಟು ಈ ಎಲು ಎಲುಕು ಮಾತ ನೆತ್ತೇರ್ದಲ್ಲ ಕಣ್ಣಿ ನೆತ್ತೇರು ಎಂಚ ಇದಾಪು ನಮಕ್ ಎಂಚಿನ ಅಂಚಿನ ಮನ್ಪೆರೈಕ್ ಪೋಪುಂಡತ ನೆತ್ತೇರ್ದಲಕ ನಮಕ್ ಪೂರ ಇಡಿಗ್ ಸ್ಪ್ರೆಡ್ ಆವೊಂದು ಪೋಪುಂಡು ಅವಾಗ ಇಡೀ ಮೇಯ್ಕ್ಲ ಪೋಪುನ ಚಾನ್ಸಸ್ ಉಂಡು. ಹೌದೌದು ಮಂಗಳೂರಲ್ಲಿ AJ ಹಾಸ್ಪಿಟಲ್ ಅಕ್ಕ ಹೌದೌದು ಅಲ್ಲೇ ಇರೋದು. ಮೋದಿಜಿಯವರ ಆಯುಷ್ಮಾನ್ ಕಾರ್ಡ್ ಮಾಡಿಸಿ, ಅದು ತುಂಬ ಒಳ್ಳೆಯದು. ನಮಗೆ ಈ ಹಾಸ್ಪಿಟಲ್ಗೆ ಆಯುಷ್ಮಾನ್ ಕಾರ್ಡ್ ಆಗೋದಿಲ್ಲ ಅಂತೆ, ಇಲ್ಲಿ ಫುಲ್ ಕ್ಯಾಶ್ ಅಂತೆ. ನಾನು ಕೇಳಿದ್ದೇನೆ ಎಲ್ಲ ಹೇಳಿದರು ಆಗೋದಿಲ್ಲ ಅಂತ. 90% ಬಂದ ಕಂಪಮ್ ಅವ್ವೆ ಅಂದು ಅಂದಾರು ಪಂಡೇರು ಅರೆ ಗೊತ್ತುಂಡ ಅಂದು ಐ ಕಾರ್ನಿದ್ರೆ ಐಕ ಅಂದು ಪಂಡ ಗೊತ್ತಾತಿಲ್ಲ ಅಂದವು ಗೊತ್ತಾವಡೆ ದಾಲ ಪಂಪೆರ ಆಪುಜಿ ಎಲ್ಲ ಆಪ್ರೇಷನ್ ಕಂದಲೆ ತೊಂಪೋದು ಒಂದು ಸೈಡ್ ಇಜ್ಜಿ ಪಂಡ ಕೂಡ ಟೆನ್ಷನ್ ಮಕ್ಳಿಗೆ ಐಕೆ ಇತ್ತೇನೆ ನೆನಪು ಪಂಡಿನ ಎಡ್ಡೆ ಅಂಡೀರು ಅರ್ಥ ಮಂತ ಪನ್ನೆ ಇಂಕುಲ್ಲ ಪನ್ಪ ಪಂಡ ಆವು ಪಂಡೆ. ನಿಮ್ಮ ಅಮ್ಮನಿಗೆ ಏನಾಯಿತು? ನಮ್ಮ ಅಮ್ಮನಿಗೆ ಹುಷಾರಿಲ್ಲ, ಹಾಸ್ಪಿಟಲಲ್ಲಿದ್ದಾರೆ. ಅವರಿಗೊಂದು ಗೆಡ್ಡೆ ಆಗಿದೆ, ಹಾಗೆ ಅದನ್ನು ತೆಗಿಬೇಕಂತ ಹಾಸ್ಪಿಟಲ್ಗೆ ಬಂದಿದ್ದೇನೆ. ಬೊಕ ಅಮ್ಮಗೆ ಮುರಣರ ಜ್ವರ ಬತ್ತಿತ್ತು ಕೇಂದ್ರ ಐಟು ಮರ ಮುರಣರ ಜ್ವರ ಬತ್ತಿತ್ತು ರಾತ್ರಿ. ಅಮ್ಮಗೆ ಬೊಕ ನಡಿ ರಾತ್ರಿ ಕುಲ್ದಿತ್ತಂಡು ಬೇನೆ ಬಂದು ಹೆಲ್ತ್ ಕಾರ್ಡ್ ದಾಲ್ಜಿ ಅವು ಇತ್ತೆ ಪಂಡೀರು ಡಾಕ್ಟ್ರು ಹೆಲ್ತ್ ಕಾರ್ಡ್ ಪೂರ ಮನ್ಪಲೆ. ಅಂದ ಆತ ದೇವರಲ್ಲಿ ತೂವಡೆ ಹೆಲ್ತ್ ಕಾರ್ಡ್ ಏನಿತ್ತೆ ಒಂಜೆಲ್ಲ ಡಿಸ್ಚಾರ್ಜ್ ಮಂತೆರಡ್ನಲ್ಲ ಹೆಲ್ತ್ ಕಾರ್ಡ್ ಆಯ್ನತ್ತು ಬೇಗ ಕುಡು ಸರಿ ಅಡ್ಮೆಂಟ್ ಮನ್ಪೆರೆ ಮೂಲೆ ಮನ್ಪವ ಇರತ್ತ ಅಪ್ಪ ಕೊಂಚ ಹೆಲ್ತ್ ಕಾರ್ಡ್ ಮನ್ಪದಿ ಅನ್ 19 ರೂಪಾಯಿ ಅಮ್ಮನ ಆಯುಷ್ಮಾನ್ ಮತ್ತು ಆಪುಜ್ಯ ಶಾಪ ಐಡೆಗೆ ದಾದ ಪ್ರಾಬ್ಲಮ್ ಇಜ್ಜಂದೇನೆ ಹುಷಾರ ಎರಡ ಯಾನುಂಡತ ಯಾನ್ ನಂಬಿನ ಎನ್ನ ಮಂತ್ರದೇವ ತಪ್ಪೆ ಇತ್ತರ್ಲಂಡತ ಅವುದಾಲ ಇಜ್ಜಿ ಇತ್ತಿನಲ್ಲ ಒಂಜಿ ವೇಳೆ ಇತ್ತಿನಲ್ಲ ಅವುದಾಲ ಮಾಯ್ಕ ಆಪುಜಿ ನಮಕ್ ಉಪ್ಪುಂಡು ಅಂಡ್ ಅವೇನೇ ಒಂಜಿ ಎಲ್ಲೆ ಮಟ್ಟಿಡು ಮಂತದ್ದು ಮಂತೆರಡ ಯಾವು ಏನೇ ಕಡೆ ಪಾತೇರಂತ ಡಾಕ್ಟರ್ಡನ್ನ ಅದು ಕುಲ್ದೇರಾರ ಅವರು ಅರಡಕ್ಕೇನಿ ದಾದ ನಾನು ಎಡ್ಡ ಬೆಸ್ಟ್ ಡಾಕ್ಟರ್ ಅವ. ಆಸ್ಪತ್ರೆಯಲ್ಲಿ ನಿದ್ರೆ ಬಿಟ್ಟು ಇರಲಿ, ಸುಸ್ತಾಗುತ್ತೆ ಇದನ್ನು ಕುಡಿಯಿರಿ. ಒಳ್ಳೆಟ್ಟು ಜ್ಯೂಸ್ ಆಯಿತಾ ಕುಡಿತೇನೆ. ನಾನು ಚೌಕಿದಾರ್. ಹಾಯ್ ಅಕ್ಕ, ಹಾಯ್ ಹಾಯ್. ಲೈಕ್ ಕೊಡಿ ಆಯಿತಾ, ನೀವು ಚೌಕಿದಾರ್ ಒಂದು ಲೈಕ್ ಕೊಡಿ, ಒಂದು ಲೈಕ್ ಕೊಡಿ ಆಯಿತಾ. ಎಂಗೆ ಶೀತ ಆಪುಂಡ ದಾದನ ದೊಂಡೆ ಪೂರ ಕಿರ್ಮುಂಡು ಒಂದು ತರ ಆಪುಂಡು. ಪ್ರವೀಣ್ ಇತ್ತೇರಿ ಹಿರಿಯೇರಿ ಎಂದು ಹಿರಿಯೇರಿ ಚೌಕಿದಾರ್ ವಾ ಚೌಕಿ ಕೊಟ್ಟಾರನ್ನ ಚೌಕ್ಯ ಕೂಲೂರ 5 ಚೇಂಜ್ ಮಾಡ್ತಿದ್ದು ಬರ್ತೀನ ಎಂಚಿನ 5 ಚೇಂಜ್ ಮಾಡ್ತು ಬರ್ತೀನ ಏರಿಂದು ಗೊತ್ತಾಯ್ತ ಆಯ್ತು ಫೋಟೋ ಬಾರ್ದೇರಿ ಏರ್ನ ಫೋಟೋ ಒಂದೇ ಗೊತ್ತಾ ಒಂದಿಚ್ಚಿ ಕೇಶವನ್ನೇ ಅಂಚ ಚೌಕಿದಾರ ಆಗ್ತೀನಿ ಯಾಕಂದ್ರೆ ಚಿತ್ತಿಜೇರಿ ಕೇಶವನ್ನೇ ಯಾರು ಕೇಶವನ್ನೇ ಅಂಡ ಬರ್ಪೇರು ಸೀದಾಡು ಕೇಶವನ್ನೇ ಎತ್ತವು ಇತ್ತೆ ಬರ್ತೀನಿ ಯಾವ್ದು ಊಡು ಬರ್ತೀನಿ ಇತ್ತ ಈಗ ಶೀತ ಆಗ್ತದೆ. ದುಪ್ಪಣಮ್ಮ ಅವ ಒನಸ್ ಮಾಡ್ತಾರೆ ಆರು ಮಾತ್ರ ಬಿಡತ್ತೆ.
ಯಾವುದೇ ಆಸ್ಪತ್ರೆಯಲ್ಲಿ ಪರಿಚಯ ಇದ್ದರೂ ವೇಸ್ಟ್, ಏಕೆಂದರೆ ಹಣದ ಮುಂದೆ ಯಾವ ಪರಿಚಯನೂ ಇಲ್ಲ. ಹಣ ಇದ್ದರೆ ಎಲ್ಲ ಪರಿಚಯ ಆಗುತ್ತೆ. ಕರೆಕ್ಟ್ ನೀವು ಹೇಳಿದ ಮಾತು. ನಿಮ್ಮ ಹೆಸರು ಗೊತ್ತಿಲ್ಲ, ನೀವು ಈ ಮಾತು ಹೇಳಿದಿರಲ್ಲ, ಅದು 100ಕ್ಕೆ 100 ಸತ್ಯ. ನೀವು ಎಷ್ಟು ಹಣ ಇದ್ದರೂ ಕೂಡ ಆಸ್ಪತ್ರೆಯಲ್ಲಿ ಅದೆಲ್ಲ ನಡೆಯುವುದಿಲ್ಲ. ಯಾಕಂದರೆ ಬಟ್ಟೆ ಅಂಗಡಿಯಲ್ಲಿ ಮತ್ತು ದಿನಸಿ ಅಂಗಡಿಯಲ್ಲೆಲ್ಲ ನಡೀತದೆ. ನಮ್ಮದು ಈ ಚಿನ್ನದ ಅಂಗಡಿಯಲ್ಲೆಲ್ಲ ನಡೀತದೆ ನಮಗೆ ಹಣ ಸ್ವಲ್ಪ ಕಡಿಮೆ ಮಾಡಿ ಅಂತ. ಆಸ್ಪತ್ರೆಯಲ್ಲಿ ಒಂದು ಪೇಷಂಟನ್ನು ಆ ಡಾಕ್ಟರ್ ನೋಡ್ತಾರೆ ಅಂದರೆ ಅದು ಆಪ್ರೇಷನ್ ಎಲ್ಲ ಇದ್ದರೆ ಅದೆಲ್ಲ ಕಡಿಮೆ ಆಗೋದಿಲ್ಲ. ಎಂಥ ML ಇದ್ದರೂ ಕೂಡ ಅಷ್ಟು ಇದು ಮಾಡೋದಿಲ್ಲ ಯಾರು. ಅದು ಕರೆಕ್ಟ್ ನೀವು ಹೇಳಿದ್ದು ವನಿತಾ. ಅಂದಿಗೆ ರೀ ಕಾಂಡೆ ಎನ್ನಡೆ ಬತ್ನಾಯೆ ಇತ್ತೆ ಎತ್ತಿನ್ಯಾನ್ ಉಯರ್ನಡೆ ಬತ್ತೀನಿ. ಇದು ಎನ್ನಡೆ ಊళ్ళు ಬೈದಿನಿ ಅರಂಚಿನಿ ಅತ್ತು ಎನ್ನಡೆ ಊళ్ళు ಬೈದಿನಿ. ಇದು ಚೌಕಿದಾರಿ ಎನ್ನಡೆ ಎದ ಬೈದಿನಿ. ನೀರು ಓಲೆ ಎನ್ನಡೆ ಬೈದಿನಿ. ಮಾತ ఉండేరా ఆ మాట చెప్పునా. జింకి మరినా ಓರ್ಮ ನೀನು ಗಂಟೆ ಇಚ್ಚ ದಾದ ಬರುತ್ತೆ అమ్మన వాచెడ్డండి. ఇంకా ఇరేగు బుక్ వాట్సాప్ ಮೆಸೇಜ್ ಮಾಡ್ತೆ ಆವಿ निकल बरो वनसांडे माताडनारा वनसांड निकलना अंदी अन हास्पिटल कुद्दुला इवाले ಅಡ್ಮಿಟ್ ಮಂತ್ದಾನು ನಾನು ಎಲ್ಲ ಗೊತ್ತಾಪುಂಟು ರಿಪೋರ್ಟಿಂಗ್ ದಾದ ಬಂದು ಹೆಂಗೆ ಶೀತಾಂಡ ಮಾರ ಸಾವು ದೊಂಡ ಬರಂತ ಆಪು ನಿಂಗೆ ಶೀತ ಆತಂದು ಮೂಕು ನಾವು ನಿಂಗೆ ಬಾ ಅರಿನಿ ನಡೆ ಬರ್ತಿತ್ತೀನಿಗೆ ದೊಡ್ಡಂತೂ ಪಾಲೆ पियाना हाँ अंदर ಟೆಸ್ಟ್ ಮಾತಾಂಡು ಟೆಸ್ಟ್ ಪೂರ ಆಂಡು ಟೆಸ್ಟ್ ಪೂರ ಅದು ನನೈತೆ ಎಲ್ಲ ಗೊತ್ತಾಪುಂಡು ಎಲ್ಲ ಆಯ್ತ ಒಂದೊಂದು ಮಾಸದ ಎತ್ತಿದಿಗೆ ಆಯ್ತ ಸಿರಿಂಜಿರು ಒಯ್ಪೇರು ಮಾಸನ ಅಮ್ಮಗೊಂದು ಇಂಜೆಕ್ಷನ್ ಕೊರ್ದು ಬೇನೆ ಒಂದೆಲಕ ಮರ ಕಟ್ಟದು ಆಯ್ತ ಒಂತುಂಡು ಆ ಗೆಡ್ಡೆದ ಆಯ್ತು ಉಳ್ಳಾಗಡ್ಡಿ ಎತ್ತಿನ ಮಾಸ ಅಂತ ಎತ್ತದು ಒಂದು ಚೂರು ಐದಿಂದ ಎತ್ತೆಂದು ರಿಪೋರ್ಟಿಗೂ ಕೊರ್ಪೇರು. ಆ ರಿಪೋರ್ಟ್ 4 ದಿನ ಆಪುಂಡು ಬನ್ನಾಗ
ನಾಲ್ಕು ದಿನ ರಿಪೋರ್ಟ್ ಬತ್ತಿ ಬೊಕ್ಕ ಇತ್ತೆ ಎಂಕ ಎಲ್ಲ ರಿಪೋರ್ಟ್ ತೂದು ದೆತ್ತದು ಬೇನೆ ಎತ್ತನೆಲ್ಲ ಒಂದಿನ ಕುಳ್ಳವೇರು ಶನಿವಾರ ಎಂಕ್ಲೆನ್ ಕಡುಪುರು ಇಲ್ಲಾಗ ಅಲ್ತದ್ದು ಬೊಕ್ಕ 4 ದಿನ ಬೇಕಾಗ್ತದೆ ರಿಪೋರ್ಟ್ ಬರ್ಪುಂಡು ರಿಪೋರ್ಟ್ ಬತ್ತಿ ಬನ್ನಾಗ ಎಂಕ್ಲೆನ್ ಲೆಪ್ಪೇರು ದಾದ ಅಂದ ಪನ್ಪೇರೆ ಅದು ರಿಪೋರ್ಟ್ ಒಂಜು ಅವೇನು ದೆಪ್ಪುನ ಓವಾಂಡಲ ದೆಪ್ಪುಡು ದಯಪಂಡ ಅವು ಕಲ್ಲು ಕಟ್ಟದ ಕಪ್ಪಾತನ್ಗೆ ಉಲಾಯ್ಡು ಕಪ್ಪಾತನ ಅಂಚಾತ್ಕರ ಅವು ದೆಪ್ಪೇರು ಐಕು ಲೆಪ್ಪೇರು ಇತ್ತೆ ಮೂಲು ಎಂಕುಲು ಇತ್ತೆ 4 ದಿನ ಪಂಡದು ಇತ್ತೆ ಬರ್ಪಿನ ವಾರ್ಡ್ ಅವು ಅದ ಮೊಟ್ಟ ಕುಳ್ಳುಂಡ ಬೆಡ್ದ ಮಾತ ಖರ್ಚು ಹಾಪುಂಡು ಬೊಕ್ಕ ಮರ್ದಗ ನಿಕ್ಲೆ ಮಸ್ತ್ ಖರ್ಚು ಹಾಪುಂಡು ಪಕ್ಕಡೆ ಕುಳ್ಳುನೆರ್ದು ಯಾನಿಕ್ಲೆ ಇಲ್ಲ ಕಡೆಪುರ ರಿಚಾರ್ಜ್ ಮಂದಿ ಇಲ್ಲ ಕಡೆಪುರ ಯಾನ್ ಲೆಪ್ಪುನಗ ನಿಕ್ಲು ಬಲೆ ಒಂದಿನ ದಿನ ದುಂಬಲೆ ಅಡ್ಮಿಟ್ ಮನ್ಪುಲೆ ಮನದನಿ ಎಂಕ್ಲು ಆಪರೇಷನ್ ಮನ್ಪು ಐತ ಮನದನಿ ಐತ ಮನದನಿ ನಿಕ್ಲೆ ಇಂಜೆಕ್ಷನ್ ಕಡುಪುರುವೆ ಅಂಚ ಮಾತ ಪಂಡೆ ಡಾಕ್ಟ್ರು ಅಂಡ ಎಂಕ್ ತಿಕ್ಕಿದಿನ ಡಾಕ್ಟ್ರು ಅಂತ ಮಸ್ತ್ ಎಡ್ಡೆ ಎಂಕ್ ಮಸ್ತ್ ಖುಷಿ ಡಾಕ್ಟರ್ ಗಡಿ ಗಡಿ ಬರ್ತದ ಜವಾನಿ ಅಂಡ್ ಗಡಿ ಗಡಿ ಪಾತೆದನ ಲೆತ್ತದ ಎಂಕು ದಾದ ಕೇಂಡಲ ಕೊಂಚ ಆನ್ಸರ್ ಕೊಡ್ತೀರಿ ದಾದಾ ತಿನ್ ಡಾಕ್ಟ್ರೆ ಐಕ್ ಪೋಡಿನ ಅಂಚಿನ ದಾಲೆಜ್ಜಿ ರಿಪೋರ್ಟ್ ಕುರಿಬೇಕ ಎಂಕು ದಾದಂದ ಪನ್ಪ ಅವು ರಿಪೋರ್ಟ್ ಪೋದು ಬಂದು ಅವು ಮುಲ್ಪ ಕರ್ಪುನತ್ತಿಗೆ ಅವು ದೂರ ಅಂಚಿ ಬ್ಯಾಂಗ್ಳೂರ್ದ ಅಂಚಿ ಕಡಪುನಿಗೆ ಐತ ರಿಪೋರ್ಟು ರಿಸಲ್ಟ್ ತಿಕ್ಕೊಡ 4 ದಿನ ಆಪುನಿಗೆ ಇತ್ತೆ ಎಂಕುಲು ಎಲ್ಲ ಅಮ್ಮಗ ಬೇರೆದ ಇಂಜೆಕ್ಷನ್ ಕೊಡ್ದು ಅವು ದೆತ್ತೇರು ಒಂದು ತುಂಡು ದೆಪ್ಪೇರಿಗೆ ದೆತ್ತದು ಇಂಜೆಕ್ಷನ್ ದೆತ್ತದು ಅವು ಕೊರ್ನಗೊಂತ ಬೇನೆ ಆಪನಿಗೆ ಮರಗಟ್ಟಿನ ಇಂಜೆಕ್ಷನ್ ಕೊರ್ಪೇರು ಅಲ್ತಿರ್ಬೇಕು ಆಯ್ತು ಒಂಚೂರು ಬೇನೆ ಮೀನಿ ಇತ್ತಂದಾಂಡ ಎಲ್ಲ ಕುಲ್ಲಾಗ ಶನಿವಾರ ಕಾಂಡೆ ಕಡಪುರೇರು ಎಲ್ಲ ಅಮ್ಮಗ ಬಯ್ಯನಗ ಬೇನೆ ಇಜ್ಜಿಂದ ಅಂಚೆನೆ ಡಿಸ್ಚಾರ್ಜ್ ಆಯ್ತು ಡಿಸ್ಚಾರ್ಜ್ ಲಕ್ಕನೆ ಮಂತ್ ಕಡುಪುಂಡು ದಾಯಪನ ರಿಟರ್ನ್ ಎಂಕ್ 4 ದಿನ ಬೇಕು ಬರೋಡು ಇದು ಎಲ್ಲ ಶುಕ್ರವಾರ ಎಲ್ಲ ಮೀನು ಕಡುಪುಂಡು ಶನಿವಾರ ಐತಾರ ಸೋಮವಾರ ಮಂಗಳವಾರ ಕೂಡ ಎಂಗ್ಲು ನೆಕ್ಸ್ಟ್ ಬುಧವಾರ ಬರ ತಿಕ್ಕೊಂಡು ಬುಧವಾರ ಬರ್ತದು ಅವೇನು ಬೇಕಾ ದಿಪ್ಪು ನಿಂದೆ ಅಂಚ ಏರು ಪೆಂಡಿನ ತವಿ ಅವು ನಾರ್ಮಲ್ ಇಜ್ಜಿ 100% ಅವೇ ಎಂಕ್ಲಿಗೆ ಡಾಕ್ಟ್ರ್ ಬಂಡೆ ಅವೇ ಅಂಡ್ ಅವು ಗಟ್ಟಿ ಆತನ ನಾವು ಒಂಜ ಕಾಯಿ ಉಂಡು ಗೊತ್ತಾನತೆ ಅವು ನನ್ನ ಪರಂದದು ಪುಡವ್ನಿಡು ತುಂಬ ವೆಂದೆಪ್ಪೋಡು ಎಂಕುಲು ಅವಿತೆ ಏತ್ನ ಸ್ಟೇಜ್ ಉಂಡು ಗೊತ್ತಿಜ್ಜಿ ಎಲ್ಲ ಎಂಕುಲು ಆಯ್ತು ಏತ್ನ ಸ್ಟೇಜ್ ಉಂಡು ಪಂಡದು ಎಲ್ಲ ಎಂಕು ಕಾಂಡೆ ಪನ್ಪೇರಾಕು ರಿಪೋರ್ಟ್ ಮಾತ ಬತ್ತಿ ಬೊಕ್ಕ ಮೆಡಿಸಿನ್ ಮಾತ ಕೊರ್ಪೇರತೆ ಆಯ್ತಾ ಡೀಟೇಲ್ಸ್ ಎಲ್ಲ ಕೇಳ್ನೆ ಅಂದಂದು ನಾವು ಇಜ್ಜಿ ಕನ್ಫರ್ಮ್ ಪಂಡೇರು ಡಾಕ್ಟ್ರ್ ಬಂದಿರು ಸ್ಕ್ಯಾನಿಂಗ್ ಆಯ್ತು ನೆತ್ತೆ ಟೆಸ್ಟ್ ಆಂಡು ಅಮ್ಮನ ಪಡಿಕೆಲ್ಲ ಟೆಸ್ಟ್ ಆಂಡ ಪಡಿಕೆ ನನಗೆ ಕಂದನ ಪಡಿಕೆ ಟೆಸ್ಟ್ ಆರಂಡು ECG ಆತುಂಡು ಬೊಕ್ಕ ಹೆಂಚಿನ ಅವು ಹೆಂಚಿನ ಒಂದು ಹೆಂಚಿನ ಬಣ್ಣ ಅಲ್ಟ್ರಾಸೌಂಡ್ ಆಂಡು MRI ಆಂಡು ಪೂರ ಮಂತೇರು ಆಂಡ ಅವೇ ಅವು ಕಪ್ಪು ಆಂಡ ಪ್ರಾಬ್ಲಮ್ ಇಜ್ಜಂತ ಅವು ಪುಡಾರೆ ಬಲ್ಲಿ ಅವು ಕಪ್ಪಾದು ಬೊಕ್ಕ ಪುಡವನು ಗಟ್ಟಿ ಆದಾದು ಅವು ನೆತ್ತೇರಿಗೆ ನಮ್ಮ ಪುಡಾನಾಗೊಂಡತೆ ಪಂಡೇರು ಹೆಂಗೆ ಡೀಟೇಲ್ಸ್ ಇಂಚೆಪ್ಪುಂಡು ಮಸ್ತ್ ಟೈಟ್ ಆಪುಂಡು ಅವು ಟೈಟ್ ಆದಾದು ಅವು ನಮಕ್ ಐಕ್ ಜಾಗಜ್ಜಿ ನನ್ನಲ್ಲ ಮಲ್ಲಾಯರ ಜಾಗಜ್ಜಿ ಅಪದಾದ ಅಂಪುಂಡು ಅವು ಇಡೀ ಇಂಚ ಪುಡನಾಗ ಅವು ಸ್ಪ್ರೆಡ್ ಆನಾಗ ನಮ್ಮ ನರನಾಡಿ ಪಂಡೇರು ಫಸ್ಟ್ ಬರ್ಪಿನ ಇಡೆಗೆ ಇಂಕತ್ತರಿಗೆ ಇಡೆ ಬರ್ಪು ಮೂಲೆ ಒಂಜಿ ಎಲುಂಡು ಗೈಕ್ ಬರ್ಪು ಅಲ್ತದ ಬಕ್ಕ ಸೀದ ಬೆಲಿತ ಮೂಳೆ ಉಂಡು ಐತ ಪಾಯಿಂಟ್ ನಮ್ಮ ಈ ಕೆಕ್ಕಿದ ಅಲ್ಪ ಒಂಜಿ ಮೂಲು ಉಂಡದೆ ಐತ ಪಾಯಿಂಟ್ ನಮ್ಮ ಕೆಕ್ಕಿಲ್ದ ಮೊದಲು ಐಕ್ ಸೇರ್ನ ನಮ್ಮ ನರಕ್ಕೆ ಇಡೀ ಸ್ಪ್ರೆಡ್ ಆಪುಂಡು ಪಂಡೇರು ಅಲ್ತಿರ್ಬೇಕು ಎಂಕು ದೇರ ಕೊರ್ರೆ ಆಪುಜ 5 ದುಮ್ಮೆ ಎಂಕುಲು ಅವು ತೆಪ್ಪುಗ ಒಂಜಿ ವಾರದಲ್ಲಿ ಪಂಡೇರು ಅತ್ತೆ ಒಯ್ಕ್ ಟ್ಯಾಬ್ಲೆಟ್ಸ್ ಕೊಡ್ತೇರವು ಮಾತ ಕೇನೆ ಓಕೆ ವರ್ಕ್ ಆಪುಂಡು ಇಜ್ಜಿ ಇತ್ತ ಟ್ಯಾಬ್ಲೆಟ್ಸ್ ದಾಲ ಕೊಡ್ತಿಜೇರಿ ಅಮ್ಮಗೆ ದಾಲ ಮರ್ದೆ ಕೊಡ್ತಿಜೇರಿ ಗುಲ್ಗುಸೆ ದಿತ್ತಿಜೇರಿ ದಯಪಂಡ ಒಂಜಿ ನಿಮಿಷ ಅಂತಲೇ ಹಲೋ ಅಮ್ಮ ಬಪ್ಪ ನೆಕ್ಸ್ಟ್ ಓಕೆ ಕೇನು ಈತ ಕೊಡ್ತಿಜೇರಿ ಟ್ಯಾಬ್ಲೆಟ್ ಎಂಕ ದಾಲ ಕೊಡ್ತಿಜೇರಿ ಗೊತ್ತಾಂಡ ಚಿತ್ತೆ ಅವು
ನಾನು ಪೂರ ರಿಪೋರ್ಟ್ ಬರ್ತದೆ ತಂದೇರು ಎಲ್ಲ ಕಾಂಡೆ ಗೊತ್ತಾಗ್ಬೋದು ನಾನು ಆಯ್ತಾ ಮಾಸ ದೆಪ್ಪುನಾಗ ಎಲ್ಲ ಗೊತ್ತಾಗ್ಬೋದು ಪೂರ ಇಕ್ಕಲ ಎಲ್ಲ ಆನ್ಸರ್ ಕೊರ್ಪೆ ವೆಂಡೇರು ಡಾಕ್ಟ್ರು ಯಾನೊಂದು ತಿರ್ತು ಪಾಯರೆ ಮಾರೆ ಒಂಜಿ ಟ್ಯಾಬ್ಲೆಟ್ ಕೊಡಿತೆ ಇಂಕ ಶೀತ ಆತನಕ್ಕೆ ತಿರ್ತು ಮೆಡಿಕಲ್ ಉಂಟು ಪಜ್ಜುಡ ಬಂತೆ ಕಣ್ಣರ ಅಂಚ ಪಜ್ಜು ಬತ್ತೇದೆ ಇಡೆ ಆಯ್ ತಿರ್ತುಲ್ಲೆಗೆ ಅವು ಇತ್ತೆ ಲಿಫ್ಟ್ ತಿರ್ತು ಹೋದ ಆಂಡು ನಾಲ್ಕು ನನ್ನ ಯಾನಿ ಎದಗ ಪೋಪಿನಿ ನನ್ನ ಲಿಫ್ಟ್ ಬೋದು ಮಿತ್ತು ಬಂದಾಗ ಫುಲ್ ಉಂಡು ಅನ್ನೆಟ್ಟು ನಡ್ದು ತಂದೆ ಪೋಪ ಯಾನ್ ತಿತ್ತು ನಡ ತಂದೆ ಪೋಪ ಒರ್ಮನೆ ಫ್ಲೋರ್ ಉಡ್ದು ತಿರ್ತು ಝೀರೋ ಪೋಡಿ ಅನ್ ಅವು ಲಿಫ್ಟ್ ನಾನು ತಿರ್ತು ಗ್ರೌಂಡಿಗೆ ಹೋಗಿ ಬಿತ್ತು ಬರೋದು ಅದು ಮುಟ್ಟ ನೆಟ್ಟು ಲಿಫ್ಟಿಗೆ ಪೋಪ ನಾನು ತಿರ್ತು ಬೋದು ಮಿತ್ತು ಬಂದಾಗ ಈಗ ಸರಿ ತಿಕ್ಕು ಲಿಫ್ಟ್ ಕೊನಸ್ ಬಂದಿಜ್ಜಿ ಯಾನು ಅವಳು ಜಪ್ಪರೆ ಪೂರ ಲೈಟ್ ತೆಕ್ಕದೆ ಯಾನು ಮಾತ್ರ ಒನಸ್ ಬಂದಿಜ್ಜಿ ನಡತನಂತ ವಾಕಿಂಗ್ ಆಪು ಬೊಕ್ಕ ಒಂಜಿ ಆಫ್ ಅಂಚ ಹಾಂ ಗದ ಒಂಜಿ ಆಫ್ ಹತ್ತು ಇತ್ತೆ ಇನಿತ ಐಂಗ್ ಟೆಸ್ಟಿಗೆ ಎದ್ದಾತು ನಾನು ಎಲ್ಲ ಒಂಜಿ ದೆಪ್ಪುನೆಗೆ ಏತ ಎಲ್ಲ ಮುಟ್ಟೆಗೆ ಒಂಜಿ ಮುಪ್ಪ ಪನ್ಪೆರ ಅಂದು ಅಲ್ಲಿ ಕೂಟ ಬನ್ನಾಗ ಆಪ್ರೇಷನ್ ಕಳ್ಸಾವಡು ಪೂರ ಎಲ್ಲ ಮಂಡೆನೆ ಸರಿ ಇಜ್ಜಿ ಇಲ್ಲಡ್ ಬತ್ತಿ ಬಕ್ಕ ನಟ್ಟರೆ ಒಪ್ಪಿನಡ್ಡೆ ನಾನು 4 ದಿನಕ್ಕೆ ಬಟ್ಟಲು ಬತ್ತ ನಟ್ಟಲು ಒಪ್ಪಿನಡ್ಡೆ ನಾನು ಅಲ್ಲ ಬಸ್ ಸ್ಟ್ಯಾಂಡ್ ಅಮ್ಮ ತಾಯಿ ಕಾಸ್ಕೊಡ್ಲಿ ಅಥವಾ ನಟ್ಟರೆ ಒಪ್ಪಿನಡ್ಡೆ ನಾನು 3 ದಿನೊಲ್ಲೆಗೆ ಉಂಡಿಗೆ ಯಾರು ಫೋನಾಗ ಎತ್ತಲಿ ಬಿಜ್ಜಿ 5-6 ಬಂಡಿ ಹಿಡ್ಕೊಂಡಿಲ್ಲ ನಡತಂದು ಬಂದಾಗ ಲಿಫ್ಟ್ ಬರೋಡಿ ಸ್ಟೆಪ್ ನಡತಂದು ಪಾರ ಒಂದು ಹಿಂಗೆ ಯಾಕೆ ಅಂದರೆ ಇತ್ತು ಮುಖ ನನ್ನಲ್ಲ ಎತ್ತುಂಡ ಅಬ್ಬ ಹಾಂ ಜಾರು ಬೂಜಿನ ಅಂದದಿ ಜಾರಿನಿಂದ ಇಂಚ ಕೋಡಿ ಇಂಥ ಮಿತ್ತಿರ್ದು ಬತ್ತೆ ಹೊರಮನೆ ಫ್ಲೋರುದು ಗ್ರೌಂಡಿಗೆ ಬತ್ತೆ ಒಬ್ಬ ದೇವರೇ ನನ್ನೆಲ್ಲ ಏತದೆ ಎಂದು ನನ್ನೆಲ್ಲ ಓಲು ಉಂಡ ದೇವರೇ ಇಜ್ಜಿಯ ಬಿರಬರ ಲಿಫ್ಟ್ ಹೋಗ್ಬೆ ಓಲುಂಡು ದೇನ ಸೀದಾ ಗ್ರೌಂಡಿಗೆ ಬತ್ತೆ
ഇത്ത് വിത്ത് പോകുന്നില്ല. അവിടേക്ക് ഉണ്ട് രാമദേവരെ. ಅಪ್ಪ ಹತ್ತು ಲಿಫ್ಟ್ ಲಿಫ್ಟ್ ಬರ್ತೀನಿ ಹತ್ತು ಅವು ಜಾರ ಬಣ್ಣ ಕೊಡೋದ ಹೈಟ್ ಬರ್ತೀನಿ ಬೇಗ ಹತ್ತು ಅటు ಬೇಗ ಬರ್ತೀನಿ ಯಾಕಡೆ ಲಂಚ್ ಗೊಬ್ಬೊಂದು ಅದು ಬರ್ತೀನಿ ಫೋನಾಗ ಲಿಫ್ಟ್ ಇಡುವಲ್ಲಿ ಫೋನಾಗ ಲಿಫ್ಟ್ ಬೇರೆ ಆಯ್ತು ಫೋನಾಗ ಹಾಪುಸಿ ನೀವು ಕಾರ್ ಒಂದು ಅವಳು ಹಾಂ ಹಾಂ ಮಾರಿ ಎಲ್ಲ ಇದು ದಾದ ಗೊತ್ತುನಾ ಅವ್ರು ಟೆಸ್ಟ್ ಮಾತಾಡತ್ತ ಎಲ್ಲಗೆ ಇಂಜೆಕ್ಷನ್ ಕೊಡ್ದು ಅಮ್ಮದು ಉಳ್ಳಾಗಿ ಸಿರಿಂಜ್ ಕಾಡ್ದು ಉಂಟು ಮಾಸ ಅವನಿಗೆ ಗಂಡು ದಶ್ಪೈರು ಹತ್ತು ಉಂಟು ಹಾಂ ಗಂಡು ದಶ್ಪೈರು ಅವೇನು ಒತ್ತು ಸೂಜಿ ಉಳೆ ಹೋಗುದು ಆ ಐಕೆ ಹೋಗ್ನು ಐಕೆ ಬಂದಾಗ ಒಂದು ಮಾಸ ಒಯ್ಪೇರು ಆ ಮಾಸ ದೆಪ್ಪೇರು ದೆತ್ತು ರಿಪೋರ್ಟ್ ಹೋಗುದು ಟೆಸ್ಟಿಗೆ ಗೋಡೆಗೆ ದೂರ ಬೆಂಗಳೂರಿಗೆ ಅವು ಬಂದರೆ ನಾ ರಿಪೋರ್ಟ್ ಬಂದಾಗ 4 ದಿನ ಹಾಕುನಿಗೆ 4 ದಿನ ರಿಪೋರ್ಟ್ ಐಕೆ ಇಲ್ಲ ಕಡಿಪಿರಿಗೆ ಎಲ್ಲ ಇಲ್ಲಿ 4 ದಿನ ಆಯ್ಬೇಕು ಎಂಟ್ಲಿ ಫೋನ್ ಲೆಪ್ಪೇರು ದೆಪ್ಪಾರೆ ಅವು ಪಂಡ ಆನ ಪೊಣ್ಣ ಗೆದ್ದು ಆಯ್ತು 3 ದಿನ ಮನೆಂಡಿಗೆ ಆಯ್ತು ಅವು ಪೂರ ಅವು ಲೆಪ್ಪೇರು ಅವು ಎಲ್ಲ ಕಪ್ಪಾತಂಗೆ ಉಡಾಣೆ ಮೀನಿ ಡೇಂಜರ್ ಆತ ಮರ್ದು ಗೊತ್ತಿದೆ ಬಕ್ಕ ನಿಕ್ಲೆ ದಾದ ಮುಂಜ ಆತೇಟೆ ತೆತ್ತದು ಕಿತ್ತದ ನಾಸ ತೆತ್ತದು ಐಕೆ ಪಾಡ್ದು ಅಂಚ ಮನ್ಪೀರು ಐಕೆ 6 ಪಂಪೀನಿ 3 ಕುಲ್ಲು 4 ದಿನ ಕುಲ್ಲು ಕಾತು ಕುಲ್ಲು ಇರ್ದಾಂಡ ಇದಕ್ಕೆ ಕಾಸು ಜಾಸ್ತಿ ಹಾಕೋದು ಐಕೆ ಏನು ಕುಲ್ಲು ಎಲ್ಲ ನಂತು ಕರಬೇಕು 4 ದಿನ ಬಿಡ್ದು ಬೆಲೆ ಅವಾಗ ಐಕಂತ ಕಾಸು ಜಾಸ್ತಿ ಹಾಕೋದು ಬಂಡೇರು ಹಾವು ಬಂಡೆ ಎಸ್ ಐ ಸಾರಿ ಆಯುಷ್ಮಾನ್ ಕಾರ್ಡ್ KFC ఉందా ಅಪಗಪ ಅಪ್ಲೈ ಮಧ್ಯಾಹ್ನ ಬರ್ತೀನಿ ಆಪ್ನು ನಾನು ಒಂದೆಲ್ಲ ಬೋಂಡ ನಮ್ಮ ದಾಡಿಗೆ ಹೋದು ಮಾಂಕ ನಡ್ಡೇನ KMC ಎಲ್ಲ ಪಿರ ಕಡ್ಪುರಿ ಅವ ಏನು ಫೋನ್ ಅವು ರಿಪೋರ್ಟ್ ಎಲ್ಲ ಕಾಣ ದಿಪ್ಪಿರತ್ತ ಮಧ್ಯಾಹ್ನ ಕಡ್ಪುರಿ ಪೆಟ್ರೋಲ್ ಒಂದು ಕೊಟ್ಟು ಹೋಗ್ತೀನಿ ಕೆಂಪು ಎತ್ತೀನಿ ಪಕ್ಕ ನಾಳೆ ನಿಲ್ಲಡಿಗೆ ರಗಡೆ ಜೊತೆ ಒಲನೆ ಅಡ್ಜಸ್ಟ್ ಮಾಡ್ಕೊಂಡು ಪಕ್ಕ ಆಸೆ ಹುಡುಕುವ ಅನ್ನೋ ಕಥ ಆಪರೇಷನ್ಗೆ ನಮ್ಮ ಕಾಸು ಅಡ್ಜಸ್ಟ್ ಮಾಡ್ಕೊಂಡು ಗೊತ್ತಿತ್ತು ಆಪರೇಷನ್ಗೆ ಹಾಕೋ ಕಾಸು ಎಲ್ಲದೇ ಹಾಕೋದು ಎಲ್ಲ ಮುಟ್ಟದ ಪಂಡ್ರೆ ಹಾಪು చేతుంది ಪಂಡ 4 5 ಟೆಸ್ಟ್ ಇತ್ತಂದೆ ಇಜ್ಜಿವೆ ಒಕ್ಕೈತೆ ಟೈರ್ದದಂತ ನೀರು ಅವ್ರು ಮಾತಾಡ್ತ ಬಕ ಆಯ್ಕೆ ಕೊಡ್ತೀನ ಅಂದು ಹತ್ತಪ್ಪ ಸರಿ ಇರ್ತೀನಿ ಹಾಂ ನಾನು పోదు చెప్పు అనసరి అవును కాటి కొత్తను కొనపి దేరు నించో గొత్తి దేరు పోయిని ఇంతదీని ಮತ್ತೆ ಇಂಕೊಲ ರೋಪ್ ಗೋರ್ಲೆವಂడి నువ్వు పాలు వాల్చింది అది పామిడి పత్తి సారీ బుద్ధి ఏరాకి నాకు ఎంకలేకి ఏరాకి వేరే मुल्पा दो 3 लोग एक डबल बेड का तुम लोग को रजिस्टर में ನಮ್ಮ ಮಗನ ಬಿಡಾವು ಇನ್ನೊಂದು ನಾನು ತೋರು ಇರ್ಬೋದು ಹಾಂ ಹಾಂ ಅಲ್ಪ ಅದು